ಎನ್ನ ದುಮ್ಮುಡು ಎನ್ನ ಪ್ರಾಯದಾತು ವರ್ಷ ಬೈದಿರಲಿನ ಚಾಕ್ರಿ ಮಲ್ದಿನ ನಿಗಲೂಲ್ಲ ಒಂದು ಸತ್ಯ ಯಾನು ಒಲ್ಪಲು ಒಪ್ಪಿಯೋಡು ಯಾನು ನಿಟ್ಟು ಗರಡಿಗೈಸನು ಯಾನು ಈ ಪೊರ್ತುಡು ನೆನಪು ಮಲ್ತೊಂದುಲ್ಲೆ ಒಂಜಿ ನೂತ ನಲ್ಪ ಜವಣಿಯರು ಈತ ಪ್ರತಿ ವರ್ಷ ಕೂಡು ನಂಚಿತ್ತಿನ ಒಂಜಿ ಕೂಟ ರಚನೆ ಆತಂಡು ಬೈದಶ್ರೀ ಆರಂಭದ ದಿನದ ನೆನಪು ಬರ್ಪುಣಿಂಕ್ ಈ ಬೈದರ್ಲಿನ ಭಾವಚಿತ್ರ ತೀರ್ಥಮೈಟಿತ್ತುಂಡು ಎಂಕ್ ಗರಡಿಗೆ ಪ್ರವೇಶ ಆಗಿನ ಚಿತ್ತಿನ ಒಂಜಿ ಅನುಭವ ಆಪುರ್ತುಡು ಆದಿತ್ತುಂಡು ಅವು ಇನಿಕಿಲ ಉರಿಯುಂದುಂಡು ಅವೇನು ಉರಿಪುನ ಕೆಲಸ ನೆಟ್ಟು ಕೆಲಸ ಮಲ್ಪುನ ಚಿತ್ತಿನ ವಿಶ್ವಸ್ತಿರ್ ಮಲ್ತೊಂದುಲ್ಲೆರಿ ಆಯೆ ಒಂಜಿ ಗರಡಿಗೆ ಒಂಜಿ ಊರ್ದ ಒಂಜಿ ಪಾತ್ರಿ ಒಂಜಿ ಗರಡಿದಿಲ್ಲದ ರಡ್ಡು ಪಾತ್ರೆ ನಗುಲು ರಡ್ಡು ಜನತ ಪೂಪು ಜನದಗುಲ್ಲ ನಮ್ಮ ಒಂಜಿ 30 ವರ್ಷ ಪ್ರಪಾಗು ಪೂರ ಗರಡಿಲ ನಂಗೆ ನಮ್ಮ ಕಣ್ಣಾರ ನಮ್ಮ ತುಯಿನಗುಲು ಇನ್ನಿದಾನಿ ಆತನು ಬಂದಾಗ ಅಲ್ಪ ಸ್ವಲ್ಪ ಒಂಜಿ ಕೈ ಬಿಲ್ದಾತ ಜನಕುಲು ಪೂಜಾರ್ಲು ಆದ ಪೋಯ ನಮ್ಮ ಒಂಜಿ ಗರಡಿಗೆ ರಡ್ಡು ಜನ ಇತ್ತಿನ ಒಂಜಿ ಜಾಗಡು ಇನ್ನು ನಮ್ಮ ನಟ್ಟದ ಮಾನಿ ಬುಟ್ಟಿದ ಜೋಡುಗು ಬತ್ತ ಎತ್ತಿಯ ಅದಗ ಕೊರಿಂಚಿತ್ತಿನ ವರ ಭವಿಷ್ಯತ್ತಿಗೆ ಎಂಕಲ ಕುಲಬಾಂಧವ್ಯ ಆದಬಲ್ಲ ಎಂಕಲ ಗರಡಿಡು ಆಜಿಕೊಲ್ಗುಂಡೋಡು ಉಲಾಯ ಪಿದಾಯ ಬರ್ಪಿಂಚಿತ್ತನ್ನು ಹೊರತು ಈ ದೀಪ ಬತ್ತದ ಎಂಕಲೆಲ್ಲ ತುಂಬಲ್ಲ ಈ ದೀಪ ಬತ್ತೊಂದು ಉಲಾಯ ಬತ್ತು ದೀಪ ಬತ್ತಲ್ಲ ಆತ್ಮಲ ಮಹತ್ವದ ಆಯಾಯ ಗರಡಿಗೆ ಆಡಳಿತ ಏರ್ಮಲ್ಪಡು ಪರಕೆ ಏರ್ಮಲ್ಪಡು ಪರಕೆದ ಕೋಲ ಏರೆಗೊರಡು ಪರಕೆದ ಪೂತ ಪೂಜಾ ಕರತ ಅಗಿಯಲು ಪಂಚಗ ಜೇರ್ಲ ಕೊರಡು ಅಂಡ ಗರಡಿ ಪೂಜಾರ್ಲು ಒಂಚೂರು ಬೊಕ್ಕ ಗರಡಿದ ಬೈದರ್ಲ ಪೂಜಾರು ಅಕಲ್ನ ಒಂಜಿ ಶಿಷ್ಟಾಚಾರ ಇತ್ತು ನಂದಾಂಡ ಖಂಡಿತವಾದಲ್ಲ ಬೊಕ್ಕರಿ ಪಾತೆರಂದ ಲೆಕ್ಕ ನಡತು ನಂದಾಂಡ ಅವು ಅಚ್ಚುಕಟ್ಟಾಯಿನ ನೀತಿ ನಿರ್ಮಲ ಅಲ್ಪ ಧರ್ಮ ಹೆಚ್ಚಿಗೆ ಬುಲಿಪುಂಡು ಹೆಚ್ಚಿಗೆ ಆಪುಂಡು ಅನ್ಪಿನ ಒಂದು ಕೋಲದ ಭೂತ ಹತ್ತು ಒಂದು ವರ್ತೆ ಒಂದು ಮಂತ್ರ ದೇವತೆ ಸತ್ಯ ದೇವತೆ ಹತ್ತದ್ದು ಒಂದು ದೇವಿಗೆ ದೇವಿನ ನಮ್ಮ ಭಾವಚಿತ್ರದ ಇಲ್ಲಡದು ದೀಪ ಬತ್ತವನ ದೇವತೆ ಮುಂದೇನು ಭೂತದ ಕಟ್ಟು ಸೇರದಿರು ಪಡವು ಮರನ್ ತಾಯರಾಯಿ ನಮ್ಮ ವಿಷಯ ಮತ ಆತ್ಮೀಯ ಬಂಧುಲೆ ಗರೋಡಿ ಪಂಡುಂಡ ನಂಗೆ ಪ್ರತಿವರೆಯಗಳು ಗೊತ್ತುಂಡು ಆಂಡ ಅಲ್ಪ ನಿತ್ಯ ಪೂಜನ ಮಲ್ತುಂಡ ಮಾತ್ರ ಭಕ್ತಿ ಬರಿಯುಂಡು ಅಂಚೆನೆ ಮದಿಪು ಮಲ್ತುಂಡ ಐತ ಕಲೆಕಾರಣಿಕ ಬರಿಯುಂಡು ಒಂಜಿ ರೂಢಿಡು ನಿಯಮ ಉಂಡು ಮಾಯುಡು ಮಲ್ಲೆ ಮದಿಪು ಉಂಡು ನಿಜವಾದ ಮಾಯುಡು ಮಲ್ಲೆ ಮದಿಪು ಹತ್ತ ಆಂಡಲ್ಲ ಮದಿಪು ನೈಟ್ ಹೆಸರಾದ ಅಲ್ಪ ಮಾಯ ಮೆರೆ ಒಂದು ಬರ್ಪುಂಡು ಹೊಂಟೈತ ಒಂಜಿ ಕ್ರಮ ಈ ಪೂಜನದ ಬಗ್ಗೆ ಕಿನ್ನಿಮುಲ್ಕಿ ಗರಡಿಡು ಆರಾಧನೆ ಮಲ್ಪನಂಚಿತ್ತಿನ ಭಾಸ್ಕರಣ್ಣೆ ಪೂಜನದ ಬಗ್ಗೆ ಹೆಚ್ಚಿಗೆ ಒಂಜಿ 10-15 ನಿಮಿಷದ ವಿಷಯ ಪಂಟವೆಲ್ಲರು ಅಂಚೆನೆ ಮದಿಪುದ ಬಗ್ಗೆ ಮದಿಪು ಮಲ್ಪನಂಚಿತ್ತಿನ ಪಾಂಗಾಳ ಗುಡ್ಡೆ ಗರಡಿದ ಸುಧಾರಣೆ ಪಂಟವೆಲ್ಲರು ಅಂಚೆನೆ ಬೈದಲ್ಲ ದರ್ಶನ ಪಾತ್ರದ ಬಗ್ಗೆ ನಮ್ಮ ಕಲ್ಮಂಜೆ ರಾಘು ಪೂಜಾರಿ ಪಾತ್ರೆಯೊಲ್ಲರು ಇತ್ತೆ ದುಂಬತ್ತಾದ ಕಿನ್ನಿಮುಲ್ಕಿ ಗರಡಿದ ಆರಾಧನೆ ಮಲ್ಪನಂಚಿತ್ತಿನ ಭಾಸ್ಕರಣ್ಣೆ ಪಾತ್ರೆ ಹೊಡ್ಬಿಟ್ಟದು ಕೇಳಪ್ಪ ಕೂಡ್ದಿನ ಮಾತ ಗರಡಿದ ಹಿರಿಯ ಬಂಧುಲೆ ಪೂಜನೆ ಐತ ಬಗ್ಗೆಡು ಪಾತೆರುಡುನಾಡ ಎಂಕ್ ಸುರುಕು ಎಂಕಿಯತ್ ಐತ ಮಾಹಿತಿ ಐತ ಯೋಗ್ಯತೆ ಉಂಡು ಪನ್ಪಿನೆನ್ನ ಯಾನ ಅರ್ಥೈಸೋ ನೋಡು ದಾಗೋಸ್ಕರ ಪಂಡ ಎನ್ನ ದುಮ್ಮುಡು ಎನ್ನ ಪ್ರಾಯದಾತು ವರ್ಷ ಬೈದಿರಲಿನ ಚಾಕ್ರಿ ಮಲ್ದಿನ ನಿಗಲೂಲ್ಲ ಒಂದು ಸತ್ಯ ಯಾನು ಒಲ್ಪಲು ಒಪ್ಪಿಯೋಡು ಕೊರೋನಾ ದಂಚಿತ್ತಿನ ಭಾರಿ ಸಮಸ್ಯೆದ ಪೊರ್ತುಡ್ಲ ಒಲ್ಪಲ ಉಂತಂದೆ ಒಂಜಿ ಸೇವೆ ನಡೆದಂಡ ಅವು ಗರಡಿ ಪನ್ಪಿನೇನು ನಮ್ಮ ಎದೆ ತಟ್ಟಿತು ಬನ್ನೋಲಿ ದಾಗ ಪಂಡ ಉತ್ಸವಲು ಪೂರ ಹೆಚ್ಚಾದ ಜನವರಿ ಬೊಕ್ಕ ಏಪ್ರಿಲ್ ಮೇ ಟಾಪಿನ ಇಟಸಾದ ಅಲ್ಪ ಕೊರೋನಾದ 2 ವರ್ಷದ ಸಮಸ್ಯೆ ಬತ್ತಂಡಲ್ಲ ನಮ್ಮ ಗರಡಿ ಸೇವೆಲು ಪೂರ ನವಂಬರ್ ಡಿಸೆಂಬರ್ ಜನವರಿ ಟಾಪಿನ ಇಟಸಾದ ಮಸ್ತ್ ಪೊರ್ಲು ಆತಂಡು ಪೂರ ಕೋಡಿಲ ಮಸ್ತ್ ಅಚ್ಚುಕಟ್ಟು ಉಂಡು ತುವೇರೆಗ್ಲ ಖುಷಿ ಆಪುಂಡು ಪೊರ್ಲ ಆಪುಂಡು ಆಂಡ ನಮ್ಮ ಸೇವಕೇರ್ ನಗಲು
ಒಂತೆ ಕೆಲವು ಕಡೆಟ್ ಪಿರ ಉತ್ತುದು ಗರಡಿದ ಸೇವೆ ಬೈದೆಲ್ಲಿಯನ ಬಂತೆರ ಒಂಜಿ ಬೈಯಾಡ್ದು ಒಂಜಿ ಕಾಂಡೆ ಮುಟ್ಟ ಆಪಿನಂಚಿತ್ತಿನ ಸೇವೆ ಮಸ್ತ್ ಕಡೆಟ್ ಜನಕುಲು ಇಜ್ಜೆರು ಪನ್ಪಿನಂಚಿತ್ತಿನ ಒಂಜಿ ತೀರ್ಮಾನೋಡು ಕೆಲವು ಕೊಡ್ಡಿ 11 ಗಂಟೆಗೆ ಕೆಲವು ಕೊಡ್ಡಿ 2 ಗಂಟೆಗೆ ಇಂಚ ಕೆಲವೇ ಒಂಜಿ ಗರಡಿಡು ಇನ್ನು ಮುಟ್ಟಲ್ಲ ಆ ಪದ್ಧತಿ ಮರೆತು ಕಾಂಡೆ ಮುಟ್ಟ ಸೇವೆ ಆವೊಂದುಂಡು ಯಾನು ಗರಡಿದ ಅರ್ಚಕ ಬಂದುಳ್ಳ ಒಂಜಿ ವಿಜ್ಞಾಪನೆ ಸಲ್ಲಿಸುವಂತಾದ ಪಂಡ ಬೈದೇರ್ಲಿನ ಸೇವೆಡು ನಂಕು ಸಾಕಾವೇರೆ ಬಲ್ಲಿ ಬೊಕ್ಕ ಬರ್ಪಿನ ಜನಕುಲಿಗಾದ ನಾವು ಸೇವೆನ್ನ ಮಲ್ಪನ ಅವಶ್ಯಕತೆ ಇಜ್ಜಿಂದು ತೋಜುಂಡು ದಾಯ ಪಂಡ ನಮ್ಮ ದೇವರಿಗೆ ಸರಿಯಾದ ಕೆಲಸ ಮಲ್ಪಡು ನಮ್ಮಲ್ಪ ಬತ್ತಿನ ಸೇವಕರನ್ನ ಗಲ್ಡಲಂಚಿನಿ ನಮ್ಮ ಕಾರು ಬತ್ತದಾಂಡಲ್ಲ ಎಂಕ ಇಡ್ದಲ್ಲ ಗೊಂದಲಚ್ಚಿ ಕಾರು ಬತ್ತದಾಂಡಲ್ಲ ಮುಂದಿನ ನಮ್ಮ ಮುಂದುವರಿಸೋಡು ನಮ್ಮಲ್ಪ ಆಪಿನ ಕೆಲವೇ ಕೆಲಸ ಕಾರ್ಯಗಳು ಅವು ಪುರ್ತುಡಾವಡು ಅವು ಏಳೇಡಾವಡು ಅವು ಜನಕುಲೆಗಾದು ಆಡಂಬರಗಾದು ಬುಡ್ಚಿ ಯಾನು ಪುನರಪಿನಿಗಲ್ಡ ಮನ್ನನ ಮಲ್ತೊಂದುಲ್ಲೆ ನಮ್ಮಲ್ಲ ಆಪಿನ ನಮ್ಮ ಈತ್ ಗರಡಿಡ ಆಪಿನ ಚಿತ್ತ ಸೇವೆಲ ಪುರ್ತುಡಾವಡು ಅನ್ನ ಸಂತರ್ಪಣೆ ಅಂತೂ ಭಾರಿ ವಿಜೃಂಭಣೆಡು ಭಾರಿ ಜನ ಸೇರುಂಡು ಕೆಲವು ಕೋಟಿ ಭಯದ ಪುರ್ತುಗು ಎಂಕಲ್ ಹೆಚ್ಚಾದ ಭೇಟಿ ಕೊಡ್ಪಿನ ಅದು ಆ ಪುರ್ತುಡು ತೂವನ್ನ ಗೊಂತೆ ಬೇಜಾರಾಪುಂಡು ಮಧ್ಯಾಹ್ನ ಬತ್ತಿನಗಲು ಬಯ್ಯಗೆ ಬರ್ರೆ ಸಾಧ್ಯ ಪೂಜೆ ಒಲ್ಪಲ್ಲ ಬೊಕ ಯುವ ಜನಕ್ಕುಲು ಸುಧಣ್ಣಗ ಖಂಡಿತವಾದ್ಲು ಗೊತ್ತುಂಡು ಇತ್ತೆ ಮಸ್ತ್ ಜೋಕುಲ್ ಮಸ್ತ್ ಜವಣ್ಯರು ಗರಡಿ ಪನ್ಪಿನ ಇತ್ತ ಚಿಂತನೆದ ಬಗ್ಗೆ ಭಾರಿ ಕೆಲಸ ಕಾರ್ಯವನ್ನು ಮಲ್ತೊಂದುಲ್ಲೇರಿ ಅಗಲಿಗೆ ನಮ್ಮ ಬೆರಿ ತಟ್ಟದು ನಮ್ಮಲ್ಪ ಪ್ರೋತ್ಸಾಹವನ್ನು ಕೊರೊಂದು ವರ್ಕ ಆ ಜವಣ್ಯರು ನಂಕಾದು ಗರಡಿಗಳಾದು ಬೋಡಾಯ್ನಾತ್ ಕೆಲಸ ಮಲ್ಪೆ ತಾಕತ್ತಿತ್ತಿನಗಲು ಯಾನು ನಿಟ್ಟು ಗರಡಿಗೆ ಐಸನು ಯಾನು ಈ ಪುರ್ತುಡು ನೆನಪು ಮಲ್ತೊಂದುಲ್ಲೆ ಒಂಜಿ 140 ಜವಣ್ಯರು ಈತ ಪ್ರತಿ ವರ್ಷ ಕೂಡು ನಂಚಿತ್ತಿನ ಒಂಜಿ ಕೂಟ ರಚನೆ ಆತಂಡು ಐಟೆ ಸುಧಣ್ಣೆ ಬನ್ನಂಜಿ ಬಾಬಣ್ಣೆ ಎಂಕೊಂಜಿ ಅವಕಾಶ ಉಂಡು ಮೂಲಪುನ ಮಹೇಶ್ ಹುಲ್ಯರು ಅವಿನ ಸ್ಥಾಪನೆ ಮಲ್ದಿನ ಇಟ್ವರಿ ಅಂಚ ಅಲ್ಲೊಂಜಿ 140-150 ಜನತ ಜೋಕುಲ್ನ ಆತ ಗರಡಿದ ಜೋಕುಲ್ನ ಒಂಜಿ ಸಂಪರ್ಕ ನಂಕುಂಡು ಎಡ್ಡೆಡ್ಡೆ ಐಟ್ ತೆರಿಯೋರ ಆಯ್ನ ಚಿತ್ತಿನ ಜವಣಿರುಲ್ಲೇರು ಅಗಲಿ ಪೂರ ನಮ್ಮ ಕೂಡೋಂಗ ಅಗಲಿಗೆ ಪೂರ ನಮ್ಮ ಆಪಿನ ಚಿತ್ತಿನ ಏನ ಕಜ್ಜ ಕಾರ್ಯ ಮತ ಉಂಡು ಗರಡಿಲು ಐತ ಬಗ್ಗೆ ಮನನ ಮಲ್ಪುಗ ಹಿರಿಯರಾಯನಂಚಿನ ಬೊಗ್ರಣ್ಣೆಲ್ಲೇರು ಆರು ಏತ್ ಗರಡಿ ಸೇವೆ ಮಲ್ಪೇರಂದು ನಂಗೆ ತೆರಿಯಂದು ಮಸ್ತ್ ಜನ ಅರನ್ನು ಲೆತ್ತೊಂದು ಪೋದು ಅರನ್ನು ಕುಲ್ಲೋ ಒಂದು ಅರಡ ಮಾಹಿತಿಗೆ ತಂದು ಬೋಡೆನಾಥ್ ಕೆಲ್ಸನ್ ಮಲ್ತೊಂದುಲ್ಲೇರು ಅಂಚನೆ ಈತೆ ನಡಪು ನಂಚಿತ್ತಿನ ಜೀರ್ಣೋದ್ಧಾರ ಬ್ರಹ್ಮಕಳಶ ಸುಧನ್ಯ ಪಂಡ್ಯರು ಆ ಕಾಲಗು ಆ ರೀತಿ ಪ್ರಸ್ತುತ ಅಂದು ನಮ್ಮ ತೀರ್ಮಾನ ಮಲ್ಪೆರಿಗಿಚ್ಚಿ ಜನ ವಯಸ್ಸಿನಕ್ಕ ನಮ್ಮ ಪೂವಡಾಪುಂಡು ಆಂಡಲ ಪ್ರಶ್ನೆಗೆ ಲಕ್ಷಾಂತರ ಖರ್ಚು ಆಪುಂಡು ತಿಂಗಳ್ಗಟ್ಲೆ ದಿನ ಬೋಪುಂಡು ಅವೇನು ಪೂರ ನಮ್ಮ ಗರಡಿದ ಪೂಜೆನದಗಲು ಐತ ಬಗ್ಗೆಡು ಹಿರಿಯರಡು ತೆರೆಯೋಂಗ ದುಂಬು ಏರು ತಂತ್ರದಗಲು ಮಲ್ತು ಪೋಯರಡಲ್ಲ ಅವಿಡ್ದು ಬೊಕ್ಕ ಪೂಜಾರಿ ಕಲಶ ಒಂಜಿ ಆ ಒಂದಿತ್ತು ನೆನಪಿನ ಕೇಂದಿತ್ತೆ ಅವೆನ್ನ ನಮ್ಮಲ್ಪಲ ಊರ್ದ ಕಮಿಟಿ ಏನ ಮಲ್ತುಂಡಲ್ಲ ನಮ್ಮ ತಂತ್ರಿ ಮುಖಾಂತರ ಆಂಡ ಅವಿಡ್ದು ಬೊಕ್ಕ ಅಭಿನಂಚಿತ್ತ ಆ ಪೂಜಾರಿ ಕಲಶ ಏನೋ ಉಂಡು ಅವಲ ಪೂರ ಗರಡಿಲು ಜೀರ್ಣೋದ್ಧಾರ ಆಪಿನ ಪುರ್ತುಡು ಆವಡು ನಂಕ್ ಬೋಡಾಪಿನಂಚಿತ್ನ ಗೌರವ ಸಂಪಾದನೆ ನಮನೆ ಮಲ್ಪೋಡು ನಮ್ಮ ಚಾಕ್ರೀಡವಿನ ತೋಜದು ನಮ್ಮ ಪಡೆಯೋಡು ಈತ ಬಲ್ಲೊಂದು ಬೈದಶ್ರೀ ಆರಂಭದ ದಿನದ ನೆನಪು ಬರ್ಪುಣಿಂಕ್ ಈ ಬೈದರ್ಲಿನ ಭಾವಚಿತ್ರ ತೀರ್ಥಮ ಇಟ್ಟಿತ್ತುಂಡು ಯಾನು ಅದಗೊಂತೆ ಜವಣೆ ಆದಿತ್ತೆ ಎಂಕ್ ಗರಡಿಗೆ ಪ್ರವೇಶ ಆಗಿನ ಚಿತ್ತಿನ ಒಂಚಿ ಅನುಭವ ಆಪುರ್ತುಡು ಆದಿತ್ತುಂಡು ಅವು ಇನಿಕಿಲ ಉರಿದುಂಡು ಅವೇನು ಉರಿಪುನ ಕೆಲಸ ನೆಟ್ಟು ಕೆಲಸ ಮಲ್ಪುನ ಚಿತ್ತಿನ ವಿಶ್ವಸ್ತಿರ ಮಲ್ತೊಂದುಲ್ಲೇರಿ ಅಗಲಿಗೆ ನನಾತ್
ದೇಹಗೂ ಉಲ್ಲಾಸನು ನಮ್ಮ ನಮ್ಮಿನಂಚಿತ್ನ ಆ ಕೆಂಪು ಕೆಮ್ಮಲತ ನಾಗಬ್ರಹ್ಮೇರು ಎಡ್ಮೂರ ಬೈದಿರ್ಲು ಅಂಚನೆ ಅಪ್ಪೆ ದೇವಿ ಬೈದಿದ್ದಿ ಕೊರಡು ನನಾತ್ ನಮ್ಮನ್ನು ಒಟ್ಟು ಮಲ್ತೊಂದು ಬೇತೆ ಬೇತೆ ಹಿರಿಯರ್ನಗಳ್ಡ ಸಂವಾದದ ರೀತಿಡ್ ಕಾರ್ಯಕ್ರಮ ಮಲ್ತೊಂದು ಪೋಪಿನಂಚಿತ್ನ ದಿನಕುಲು ಬರಡು ಬಂದು ಆಶಿಸೊಂದು ಅವಕಾಶ ಮಲ್ತು ಕೊರಿಯರು ಎನ್ನ ಕನ್ನಡ ಪಾಡಿದ ಕಿನ್ನಿ ಮುಲ್ಕಿದ ಮಾತ ಗರಡಿದ ಸೇವಕ ಜನಕುಲ್ನ ಪರವಾದ ನಿಗಲಿಗೆ ಅಭಿನಂದನೆ ಸಲ್ಲಿಸುವುದು ಎನ್ನ ಪಾತ್ರವನ್ನು ಮುಗಿತೊಂದು ಭೂಪೂಜೆಯ ಬಗ್ಗೆ ಮಾಹಿತಿ ಕೊರಿನಂಚಿತ್ತಿನ ಕಿನ್ನಿಮುಲ್ಕೆ ಗರಡಿದ ಆರಾಧನೆ ಮಲ್ಪನಂಚಿತ್ತಿನ ಭಾಸ್ಕರ ಸ್ವರ್ಣ ನೆರೆಗೆ ಸೊಲ್ಮೆಲು ನನ್ನದೊಂಬಗೂ ಕಲ್ಮಂಜಿ ರಾಘಪೂಜಾರಿ ಬೈದ್ಯರ ದರ್ಶನ ಪಾತ್ರಗಳ ಬಗ್ಗೆ ಒಂಜಿ ಎರಡು ಪಾತ್ರಗಳನ್ನು ಕೇಳೋಣ. ಪ್ರಥಮವಾದ ನಿಗಲಿಗೆ ಪೂರ ಮುಲ್ ಸೇರಿದ ನಗಲಿಗೆ ಉಡಲ್ದ ಸೊಲ್ಮೆದಂಗದು ಕೋಟಿ ಚೆನ್ನೈರನ ದರ್ಶನದ ಬಗ್ಗೆ ಬೈದಸಿರಿ ಅಧ್ಯಯನ ಕೇಂದ್ರ ಇನಿ ಮುಗುಲು ಐತ ಬಗ್ಗೆ ಪನೊಡ್ಕೊಂಡೆ ಗರಡಿ ಬಣ್ಣಗ 14 ಕೋಲ ಆಯ ಎಡ್ಮ ಕೋಲ ಆಗ್ಯಾಲ 4 ಕೋಲ ಎತ್ತರ ಅವು ಆನಿದ ದಿನ ಆಗಲು ಪಡತೊಂದಿನ ಅಂಚದು ಪನ್ನಗ ಒಂಜಿ ಗರಡಿ ಪಾತ್ರೆ ಅವಡಂಡ ಒಂಜಿ ಪೂ ಪೂಜನ ಮಲ್ಪಡಂಡ ನಮ್ಮ ಪೂರೈಜರು ಅವೇನು ಎತ್ತೋ ದೂರ ನಡತದ ಹೋದು ಆ ಕ್ರಮ ಪ್ರಕಾರ ಆಗಲು ಮಲ್ತೊಂದು ಬಂದೇಟಿ ಇನ್ನು ನಮ್ಮ ಆಗಲ್ನ ಬಗ್ಗೆ ಪೂಜಾ ಪುರಸ್ಕಾರ ಮಲ್ತೊಂದು ದುಂಬ ಪಜ್ಜ ಪಾಡೋದು ನಮ್ಮ ಪೋಂದುಲ್ಲ ದೇಗ ಬನ್ನಗ ಗರಡಿ ಬನ್ನಗ ಧರ್ಮ ನಿಷ್ಠೆ ಸತ್ಯ ಉನ್ಯನ ಈ ಭೂಮಿಡ ಬಾಲೋಡು ಪಂಡದು ಅಪ್ಪೆ ದೇವಿ ಬೈದ ದಿನ ಪುಣ್ಯದ ಗರ್ಮಡು ಜಲ್ಮಗು ಬತ್ತದು ಧರ್ಮ ಒರಿಯೋಡು ಅಧರ್ಮ ನಾಶ ಆವಡು ಬಂಬಿನ ಒಂಜಿ ದೀಕ್ಷಾ ಬಡಿಯರಗುಲು ಆದಿ ಎಡ್ಮೂರು ಪಂಜಾಡು ಆದಿ ಪಣಮಲ ಎಡಗುಲು ಸಾಧ ಬಲ ತೆರಡಲ ತೆನ್ಕಾಯ ರಾಜ್ಯ ಬಿಡುದು ಬಡಕಾಯ ರಾಜ್ಯ ಬತ್ತದು ವಿಶ್ವನಾಥ ದೇವರನ್ನ ಭೇಟಿ ಮಲ್ತದು ಬಡಕಾಯ ರಾಜ್ಯೋಡು ಗೈಡಿ ನಿರ್ಮಾಣ ಮಲ್ಪೊಂಡೇರು ಬಗ್ಗ ಪೂಜಾಡ ಕಲ್ಲು ನಿಲ್ಲದ ಕೇಂಜಾಡು ನಮ್ಮ ಹಿರಿಯರ ಆಪೊರ್ತೋಡು ಪನ್ನಿನ ಪಾತ್ರ ದುಂಡೆಡ ಅಂಚಿತಿನ ನಡತದ ಬೈದನ ಘಟನೆ ಒಂಜಿ ದರ್ಶನ ಪಾತ್ರೆ ಆವಡಂಡ ಆಯೆ ಒಂಜಿ ಗರಡಿಗೆ ಒಂಜಿ ಊರ್ದ ಒಂಜಿ ಪಾತ್ರಿ ಒಂಜಿ ಗರಡಿದಿಲ್ಲದ ರಡ್ಡು ಪಾತ್ರೆ ನಗುಲು ರಡ್ಡು ಜನತ ಪೂಜೆ ನಗುಲ್ಲ ನಮ್ಮ ಒಂಜಿ 30 ವರ್ಷ ಪ್ರಪಾಗು ಪೂರ ಗರಡಿಲ ನಂಗೆ ನಮ್ಮ ಕಣ್ಣಾರ ನಮ್ಮ ತುಯಿನಗುಲು ಕೆಲವು ಹಿರಿಯರು ನಮ್ಮ ಒಟ್ಟಿಗೆ ಎನ್ನ ಅಜ್ಜಿಯರು ಒಂಜಿ 80 ವರ್ಷ ಗುಡ್ಡ ಪೂಜಾರು ಸೇವೆ ಮಲ್ತದು ಕಡೆಗೆ ಎಂಕಲ್ನ ಎನ್ನ ತಮ್ಮಲೆಗೆ ಬತ್ತಜಿ ಎನ್ನ ಪಾಲಕ್ಕೆ ದಾದವ ಒಂಜಿ ಒದಗಣವು ಅಲ್ತ ಬೊಕ್ಕ ಮಜೂರು ಗರಡಿ ಸೀನಾ ಪೂಜಾರಿ ಅನ್ನ ಪಲಯ ಅನ್ನ ಪೆರಿಯಪ್ಪ ಮಗೆ ಎಂಗ ಗುರುವಾದ ಒಂದು ದಾದ ವಿಚಾರ ಬಂಡ ಎಂಗ ತೆರಪಯ್ಯರು ಅಂಚಾದ ಪನಗ ಒಂಜಿ ಗರಡಿ ಪನ್ಪಿನ ದಾದ ಪನ್ನಗ ಯಾನು ಒಂಜಿ ಕಟ್ಟೆ ಕಡದ ಬಡವೆ ದಾಲ ದಾಂತಿನಾಯಕ ದಾದ ಮಲ್ಪೇರು ಪನ್ಪಿನ ಒಂಜಿ ವಿಚಾರ ಎನ್ನ ಗಮನಕ್ಕೆ ತಿಳಿದು ಬತ್ತಂತ ಸರ್ವ ಧರ್ಮಲ ಆಗಲಿಗ ಮಾನ್ಯತೆ ಕೊಟ್ಕೊಂಡು ಓ ಸುತ್ತು ಎಂಕಲಿಗ ಬುಡ್ಚಿ ನನ್ನ ರಡ್ನೆ ಎಂಕಲು ಕಾರ್ ದೀಪಜ ಬಂಡ ದೀಕ್ಷಾ ಪಾಡಿಯರುಗುಲು ದೇಗ ಪಾಡಿಯರು ಬಂದಾಗ ಆಯ್ತ ಉದ್ದೇಶ ಅಂಚ ಉಂಡು ಇನ್ನಿದಾನೆ ಆತನ ಬಂದಾಗ ಪ್ರತಿ ಒಂಜಿ ಗರಡಿ ಸಾಧಾರಣ ನಮ್ಮ ಯಜಮಾನಿ ಹಿಡಿದು ಸಾಧಾರಣ ನಮ್ಮ ಈ ಒಟ್ಟಾರ ಮುಟ್ಟ ಬಂದಾಗ ಅಲ್ಪ ಸ್ವಲ್ಪ ಒಂಜಿ ಕೈ ಬಿರಲ್ದ ಆತ ಜನಕುಲ ಪೂಜಾರ್ಲು ಆದ ಪೋಯ ನಮ್ಮ ಒಂಜಿ ಗರಡಿಗೆ 2 ಜನ ಇತ್ತಿನ ಒಂಜಿ ಜಾಗಡು ಇನ್ನು ನಮ್ಮ ನಟ್ಟದ ಮಾನಿ ಬುಟ್ಟಿದ ಜೋಡುಗು ಬತ್ತ ಎತ್ತಿಯ ಮುಂದೆ ಎತ್ತಾರೆ ಕಾರಣ ದಾನಿ ಒಂಜಿ ಪೊರ್ತು ನಂಕು ಕಡುವು ಬಡತನ ಒಂಜಿ ಕೋಟಿ ವಿದ್ಯೆ ಇಜ್ಜಿ ಒಂಜಿ ಕೋಟಿ ಧರ್ಮದ ಕಟ್ಟುಪಾಡಿ ಇಪ್ಪನಗಲ ನಮ್ಮ ಒಂಜಿ ಬಿಡ್ತುಜ ಏಕಂದಾಗ ನಂಗೆ ಕೊಡ್ತನ ಒಂಜಿ ಆ ಬ್ರಹ್ಮದೇವರು ಮಲ್ಲ ಒಂಜಿ ವರ್ಣನೆ ನಂಗೆ ಎನ್ನೋಡು ಉಂತನಗಲ ಅಂಚೆನೆ ಎಡ್ಡೆ ಜನಕಲ್ನ ಒಟ್ಟಿಗೂ ನಾವು ಉಪ್ಪೋಡು ಇದು ಯಾನ ದರ್ಶನ ಉಂತನ ಎನ್ನ ಪಲ ಸೀನಾ ಪೂಜಾರಿ ಅಂಚೆನೆ ಬೆಳ್ಳೆ ರಾಮ ಪೂಜಾರಿ ಪಣಿಯೂರು ಅಪ್ಪ ಪೂಜಾರಿ ಮೊಗಲು ಮಾತ ಹೆಂಗೆ ಒಂಜಿ ಗುರುಮಾರ್ಗ ಕೊರಿ ನೈಟ್ ಹತ್ರದ ಹೆಂಗೆ ನೆತ್ತ ಸತ್ಯ ಧರ್ಮ ದೇಗ ಬಣ್ಣ ಒಂಜಿ ಗೈಡೆ ಪೂಜಾರಿಗೆ ಅಗಲು ಒಂಜಿ ಸವಾಲು ಪಡೆದಿರು ದೇಗ ಬಣ್ಣ ಈ ಸಂಸಾರ ಒಂದಿಕ್ಕೆ ಯಾವಡು ಎಂಕಲ್ನ ಕಸುಬು ಎಲ್ಲ ಒಂಜಿ ಮಲ್ಪೊಂಡ ದುಮ್ನಾನ ರಾತ್ರಿ ಬತ್ತದು ಗುವೇಡು ಪೂಜೆ ಕೊಡಪಡ ನೀರು ಮೀದು ಗೈಡ್ದು ಇಲ್ಲ ಪಲರ ಬಲ್ತು ಉಲಾಯಿ ಜಪ್ಪೋಡು ಆ ಉಲಾಯಿ ಜಪ್ಪುನ ಒಂಜಿ ಖುಷಿ ತೂಂಡ ನಂಗೆ ಇಂಥ ದಿನಕ್ಕೂ ಎನ್ನ ಇದು ಸಮಯ ಇಲ್ಲ ಏನೇ ಒಂಜಿ ಮೇಯ್ಬೇನೆ ಆವಡು ಓವೇ ಆವಡು ನಮ್ಮ ನಂಗೆ ದಾಲ ಪೂಜೆ ಆತು ಉಲ್ಲಾಸ ಇನ್ನು ತಾನೇ ಬಣ್ಣಗ ಇನ್ನು ಏನೋ ಮಲ್ತೊಂದಿಲ್ಲ ನಮ್ಮ ಯಾನೊಂಜಿ ದರ್ಶನ ಪೂಜಾರಿ ಅದು ಯಾನೋ ಪಾತೆರ ಪಂಡ್ರೆ ಬಲ್ಲಿ ದೇಗ ಬಣ್ಣಗ ಗರಡಿನ ಬೈದರಿನ ಒಂಜಿ ಪಾತೆರ ಜೀವ ಬಾಂಡ್ಲ ಬಿಡ್ಪಿನಗ್ಲತ್ತು ಪಂಜಿದ ತರಿನ ಪಂಜಿಡ್ಡೆ 10 ಆದಿ 2 3 ಬಂತಿನಗ್ಲಗು ಇನ್ನು ಪೂಜೆ ನಾವಡು
ಅತ್ತೊಂಜಿ ಗರಡಿ ಪಾತ್ರೆ ಆವಡು ಆಗ ಒಂಜಿ ನೇಮ ನಿಷ್ಠ ಉಂಡು ಮೂಜಿ ತಕ್ಕನ ಎಣ್ಣೆ ಗ್ರಾಮನ ದೀದು ಅಪ್ಪಮ್ಮನ ಲೆತ್ತದ ಗೆತೊಂಡಿ ಬೊಕ್ಕ ಆಯ ಸಯ್ಯ ಮುಟ್ಟಲ ಆಗ ಒಂಜಿ ಪದ್ಧತಿ ಉಂಡಾಗ ಈಗ ಮನ್ನ ಆ ಧರ್ಮೋಡ ಬಾಲೋಡು ಮಾತೆರ ಒಟ್ಟುಗಳ ಪ್ರೀತಿ ಬದುಕೋಡು ಒಂಜಿ ಇರೆ ಗಂಧ ಈ ಅಡ್ಡಾಪಂದ ಕೊರನలో పలిపోడు అంటే ఎన్న శ్రద్ధ దాత ఉండు యాన్ దాత మల్తొందులే ఎన్న ఒట్టు కొంచెం దర్శనం ఉంటూ ఆయన కొండడ మల్తొనుడు మెక్కే పలే పడిన భావన నమ్మడ ఉప్పోడు ನಡೇಟಿ ಯಾನು ಖುಷಿ ಬತ್ತಿನಕ ನುಡ್ಡಿ ನಾಪು ವಜ್ರಾಯದ ರಾಮಕಿಂಗಡ ವಜ್ರಾಯದ ಕೈದು ದೀದಿ ಯಾನು ನುಡ್ಡಿ ಅನ್ನು ಪಂಡ್ರೆ ಬಲ್ಲಿ ಆ ಮಾತು ಕೊಡು ದೇಕನ್ನ ಒಂಜಿ ಸೂರ್ಯ ಪಂಪಿನ ದಾದ ಅರ್ಥ ಬಣ್ಣದ ಒಂಜಿ ಪೂಜಾರಿ ತೆರಿಯೇಡ ಐತ ದಿನ ಬಕ್ಕ ಬಣ್ಣ ಅಂಚೆ ಇನ್ನಿ ದಾದ ಬಣ್ಣಗ ನಂಗೆ ತಾಪತ್ರಲ ಉಂಡು ಒಂಜಿ ಗರಡಿ ಪೂಜಾರಿಗೆ ದುಮ್ಮು ಕೂಡು ಕುಟುಂಬಡ ಇತ್ತೆ 10 ಜನ ಉಪ್ಪನಗ ಆಯಿ ಸೇರ್ತು ಪೋತೆ ಆ ಸುದ್ದ ಚೋಡ ಇತ್ತೆ ಇನ್ನು ಒಡೆಮುಟ್ಟ ಎತ್ತದ ಬಣ್ಣಗ ಒಂಜಿ ಬುಡದಿ ಬಾಲೆ ಒಂಜಿ ಆಯೆ ಕೆಲವು ಮಡಿ ಮೈಲಿಗೆ ನೆಕ್ಕೊಂಡು ಮುಖ್ಯ ಅವೇನ ಅನಿಷ್ಟ ನೋಡಿದೀವ ನೋಡೈ ಇತತೋ ದೂರೋಗಾಗುವುದು ನಡತು ಪೋತಿ ನಿಷೇಧಕ್ಕೆ ಮತ್ತ ಬಸ್ ಕಾರ್ ಇಂಚ ಒಂಜಿ 35-40 ವರ್ಷ ತುಂಬು ಚಂಡಿ ಕುಂಟು ಒಂಜಿ ಕುಂಟು ಸುಸುದು ಜೀವನ ಗೆತ್ತದು ಆ ಗರೆಡಿದ ಪಾವಿತ್ರದ ಕಾತು ನಂಗೆ ಒರ್ಪದ ಇನ್ನು ದೀತೆರಡ ಅಗುಲು ಪಣಿರು ಅಪ್ಪ ಪೂಜಾರಿ ಆವಾಡು ಬೆಳ್ಳೆ ರಾಮ ಪೂಜಾರಿ ಆವಾಡು ಮಸ್ತ್ ಜನ ಮಜೂರು ಶೀನಾ ಪೂಜಾರಿ 22 ವರ್ಷ ಊರಿ ಗರೆಡಿ ನಡ್ಪಡುತ್ತ ವ್ಯಕ್ತಿ ಕಡೆಗೆ ಆ ಮರಣ ನಂತೋಡ ಬಗ್ಗೆ ಎನ್ನ ಪಾಲ್ಗ ಬಂದಾಗ ಗರಡಿಗೆ ಭೇದ ಭಾವಜಿ ಹೂ ಸುತ್ತು ಬಿಡ್ತಿದ್ದೇವೆ ಐಕು ಗೆತಂಗ ನಮ್ಮ ಇಡೀ ಊರು ರಾಶಿಯೋಡು ಪಂಚಾಯತಿಗೆ ಆದ ಗರಡಿ ಜೀರ್ಣ ಉದ್ಧಾರ ಆದ ಕಮಿಟಿ ಸಮಿತಿ ಆದ ಎಂಡೆಡ ಒಂದುಂಡು ಈಗ ಬಂದಾಗ ಒಂಜಿ ಗರಡಿಗೆ ಏರ್ಲದಾಲ ಮಾತೆ ರುಚಿಯರು ಏಕಂದ್ರೆ ತತ್ತನ ಭಕ್ತಿ ಕೊರ್ಪೇರು ಯಾನು ಇನ್ನಿತ ಜವನೇರ ದೇಗ ಪಂಪೆ ಬಂದಾಗ ನಿಗಲೇ ಭಾರಿ ಪ್ರೀತಿ ಉಂಡು ಇನ್ನು ವಾಟ್ಸಪ್ ಆಡು ಪ್ರತಿ ಒಂಜಿ ಇಟ್ಲವಾಡು ಗರಡಿ ನ್ಯಾಮನಗ ಪ್ರತಿ ಎತ್ತೋ ದೂರ ನಿಗುಲು ರಾತ್ರಿ ಪೋಪರ್ ಅಂಚೆನೆ ನಮ್ಮ ಊರದ ಒಂಜಿ ಗರಡಿಗೆ ನಿಗುಲು ಒಂಜಿ ಪೂಪು ಜನಗಳ ಪಾತ್ರಿ ಆ ಸಮಾಜಕ್ಕೆ ಒಂಜಿ ಕೊಡ್ತೀನಿ ಒಂಜಿ ಮಲ್ಲ ಕೊಡಿಗೆ ಕೊಡಿ ಚೆಂಡೇರಿಗೆ ದೇಗ ಬಂದಾಗ ಒಂಜಿ ಪಾತ್ರಿ ಆಯ್ನೆ ಆ ಊರ್ದ ಜವ್ವನರಿಗೆ ನೆತ್ತ ತಿಳುವಳಿಕೆ ಕೊರಡು ಎನ್ನ ಮನಸ್ಸು ಬಂದ್ಕೊಂಡು ದೇಗ ಬಂದಾಗ ಧರ್ಮದಾದ ನಮ್ಮ ಆಚಾರ ವಿಚಾರಣೆ ಇಂಚ ಒಪ್ಪೋಡು ದುಂಬುದ ಭವಿಷ್ಯತ್ವ ನಿಕ್ಕ ದಾದ ನಾಗಮಂಡಲ ಬ್ರಹ್ಮಮಂಡಲ ಆಗಲೇ ಅನ್ನನೇ ಆಗೇಲು ಆ ಹೋಯ್ತ ಉದ್ದೇಶ ದಾದ ಪಾತ್ರಿ ಬಂದಾಗ ದಾದ ಉಂದಿನಾಗಲೇ ತಿಳುವಳಿಕೆ ನಮ್ಮ ಕೊನೆಯಡ ಅಗಲಿಗೆ ಎದುರು ಬರೋ ಚಾನ್ಸ್ ಉಂಟು ಪ್ರತಿ ವರಿಯಾಗಲ ಬೈದಲ್ಲ ಮಿತ್ತ ಭಕ್ತಿ ಉಂಟು ಏಕನಾಗುಲು ಅಂಚಿನ ಹೊರಾಗುಲು ಪಡೆತೊಂದೇರು ಅಂಚಾದ ಪನಗ ನಮ್ಮ ಮಾತೆರ್ಲ ಇಂಚಿತನ ಒಂಜಿ ವೇದಿಕೆ ಮಲ್ತದು ಇನಿ ದೇಯಿ ಬೈದ ದಿನ ಜಲ್ಮ ಎಂಚಾಂಡು ಒಲ್ತು ಒಡೆಗೆ ಬತ್ತೇರು ನನದ ಪೀಳಿಗೆಗೆ ಮಸ್ತಕದ ಪುಸ್ತಕಕ್ಕಂತದ್ದು ಇಂಚ ಕೆಲವಾಜ ಪರಂಪಳ್ಳಿ ಆವಾಡು ಅಂಚದ ಎನ್ನ ಮಿತ್ರೆ ದಾಮೋದರ ಕಲ್ಮಾಡಿ ಆವಾಡು ನೆಟ್ಟು ಮಸ್ತ್ ಜನ ಬೆಂತೇರು ರಾಮೆ ಸೇತುವೆ ಕಟ್ಟಿನಾಗ ಏತೋ ಜನ ಚೆನ್ನೀಲು ಪೊಯ್ಯ ಬಿರ್ಕದ್ರು ರಾತ್ರಿ ಪಗೆಲು ಇಸದಕ ಮಾರ್ಗಾಜಿ ಒಂದು ಸ್ಥಾಪನೆ ಅನಗ ಕಲ್ಲು ಗುಡ್ಡೆ ಬೈಕ್ ಪಸಬಹುದು ಆ ಕಡೆ ವಿಚಾರಕ್ಕೆ ಎನ್ನಗ ಆ ಭಾಷೆಗೆ ತಕ್ಕ ಒಂದೋಡು ಏಕಬಣ್ಣ ನಮ್ಮ ಭಾಷೆ ಮುಲ್ತವಂತೆ ಅಂಚಿಗಳ ಇಂಚಿಗಳ ಅಂತ ಎತ್ತಶ ಉಂಡು ಅದಗ ದೇಗ ಬಣ್ಣ ಅಗುಲ್ ಪನ್ಪಿನ ಮೂಲ್ ಪಂಡ್ರೆ ಬಲ್ಲಿ ನಮ್ಮವಿನ ತೆರಿದು ಎದುರು ಪಸಂಬೋಡು ಅಂಚೆ ಎತ್ತೋ ಘಟನೆ ಲಾಪುಣ್ಯಕ್ಕೆ ಏಕನಾಗ ಉನ್ನೇನು ನಮ್ಮ ಬದಿಯಡ ಕೇಂದ್ರ ಮಲ್ತೊಂಬೋಪಿನ ಮಂಡ್ಯಡಿದ ಬಾಯಿಡಿದ ಬಾಯಿಗೆ ಮಂಡ್ಯಡಿದ ಮಂಡಿಗೆ ಅಂಚ ಮೂಲ ಏರಿಯಾರ ఆయన ಬುಕ್ರ ಪೂಜಾರಿ ಉಳ್ಳೇರು ಅಂಚನೆ ದರ್ಶನ ಪತ್ರ ఆయన ರವಿ ಪೂಜಾರಿ ಕುರ್ಕಾಲು ಉಳ್ಳೇರು ಹೊರ ಒಂಜಿ ಪೂಜಾರಿ ಗರಡಿ ಮಿತ್ತ ಏಡ ದುಮ್ನಾನಿ ಆ ಗರಡಿದ ಸಂಪೂರ್ಣ ಬೇಲೆ ಅವಂದ ಬಕ್ಕೊಂಜಿ ಕೋಡಿಗೆ ಪೋವರಗೆ ಇಜ್ಜಿ ಅಷ್ಟಮಂಗಲ ಆರೂಢ ಗರಡಿಗೆ ಬುಡ್ಚಿ ಐಕ ಮುನ್ನೋಡು ಮಜೂರುಡು 17 ವರ್ಷ ಬ್ರಹ್ಮ ಕಲಸಾನಗನೆ ಐಕ ಸಾಕ್ಷ್ಯಾಂಡು ಬೈದ ಕಲಸನೆ ಪವಿತ್ರ ಕಲಸ ಇನ್ನು 4 ಲಕ್ಷ 3 ಲಕ್ಷ ಖರ್ಚು ಮಲ್ಪನೇಕಾಯ ಬೆನ್ಪಿನಾಯ ಕೊರ್ಲೆ ಬೆನ್ಪಿನಾಯ ಇನಿಕಲ 1,000 2,000 ಮಿತ್ತ ಪೋಂದುಜ್ಜಿ ಅದಾಗ ದಾದ ಮಲ್ಪೊಡೆ ಒಂಜಿ ಪೂಪು ಜನ ಮಲ್ಪನೆ ಸಂಸಾರ ಉಂಡು ಇನ್ನು ಒಂಜಿ ಗೈಡ್ ಬೇರೆ ಮಲ್ಪನಾಗ 2,000 5 ದಿನ ಪಾಸ ಪದರ ಮಲ್ಪೊಡೆ ಒಂಜಿ ಮುಲ್ತುಡ್ದೀಗ ಕಾಪು ಪೋಡ ಒಂಜಿ 300,000 ರೂಪಾಯಿ ರಿಕ್ಷಾ ಕಾಪುಂಡು 700 ರೂಪಾಯಿ ಬರ್ರೆ ಪೋರೆಗಾನಿಂಗ್ ಒಂದು ಯಾನೊಂದು ಚಾಕರಿ ಆದ ಈತ ಓಡ್ಸೇನೆ ಮಲ್ಪದು 18 ವರ್ಷ ದುಡ್ಡು ಗೆತನ ಕೆಲಸ ಬಂದ ಇನ್ನು ಕಮಿಟಿ ಆತ ಚಾ ಬರ್ರೆ ಕೊಟ್ಪೆರಗು ಸಂತೋಷ ನಿಂಗೆ ಅಂಚ ಮಾತೆಗಳ ಪಂಪಿನಿ ಒರಿಯಲಕ್ಕ ನಮ್ಮ ಊರಿ ಪೂಜಾ ಗರಡಿದ ಬೇಲೆ ನಿರಂತರ ನಡಪಡು ಇನ್ನು ಉಡುಪಿಡ ಒಂಜಿ ಕಮಿಟಿ ಕಟ್ಟದು ಸ್ವಾಗತ ಗೋಪುರ ಮಲ್ಪನ ಅನ್ನನಗುಲ್ಲ ಮೂಲ ಸಾಕ್ಷಿ ಅದು ಉಲ್ಲೇರು ಕಲ್ಮಾಡಿದ ಮೇರು ಮುಗುಲು ಉಲ್ಲೇರು ಸಂಜೀವ ಪೂಜಾರಿ ರಾವಾಡು ಅಥವಾ ನನ್ನ ಮಿತ್ರೆ ಉಲ್ಲೇರು ಮುಲ್ಪನಿ ಅಂಚ ಎಂಕುಲು 14 ರೂಪಾಯಿ ಎಂಕುಲು ಪೋದು ಬತ್ತಿರ ಮೂಜಿ ಟೆಂಪಡು ಒರಿದಿನ ದುಡ್ಡುನು ಕೊಂಚ ಸ್ವಾಗತ ಗೋಪುರ ಎಂಕುಲು 2-3 ಮಲ್ಪಾಯ ಕಮಿಟಿ ಉಡುಪಿ ಕಮಿಟಿ ಪಟ್ಟು ಭಕ್ತರ ಸೇವೆ ಮಾಡ್ದ
ರಡ್ಡೆ ಕಾಲ್ ದೀಪ ಒಪ್ಪಿದ ಇನಿಕ್ಲ ಕಾಲ್ ದೀಪ ಉಂಡೋದು ಅಂಚ ಎಡ್ಡೆ ಕೆಲಸ ಮಾತ್ರ ಫಲ ಉಂಡು ಬೈದೆಲ್ಲ ನಂಗೆ ಎಡ್ಡೆ ಮಲ್ದೇರು ಅವೇನು ಯಾಂತಾದ ಬನಪಿನ ನನ್ನ ಚಾಕಿರಿದಾಗುಲ್ಲ ಅರ್ಥ ಮಲ್ತೊಂಡ ಸಮಾಜಕ್ಕೆ ಒಂದು ಎಡ್ಡೆ ಸಂದೇಶ ಕೊರ್ಕ ಎನ್ನ ಮಿತ್ರರೇನ ಸುಧಾಕರ್ ಪೂಜಾರ್ ಉಲ್ಲೇರು ಈಗ ನಾನು ಮಸ್ತ್ ದಿಕ್ಕು ಪೋಪಿನ ಒಂದು ವ್ಯಕ್ತಿಯಾರು ಮಸ್ತ್ ದಿಕ್ಕಡು ಕೆಲಸ ಮಾಡ್ಬಿಟ್ಟು ಇಸೆ ಮುಲ್ಪೈತಿನಾಗುಲು ಕಾಂತ ಪೂಜಾರ್ ರಾವಡು ಗುರು ಪೂಜಾರ್ ರಾವಡು ಸುರೇಶ್ ಪೂಜಾರ್ ರಾವಡು ಕೋಟಿ ಪೂಜಾರ್ ರಾವಡು ಹರಿ ಪೂಜಾರ್ ರಾವಡು ಜಗನ್ನಥ ಪೂಜಾರ್ ರಾವಡು ಉಗ್ಗೆಲ್ಬೆಟ್ಟು ದೋಜಿ ಪೂಜಾರ್ ರಾವಡು ಶ್ರೀಧರ್ ಪೂಜಾರ್ ಮಸ್ತು ಜನಗಳ ಒಟ್ಟು ನಾನು ಸೇವೆ ಮಲ್ದೆ ಇನ್ನಿಕ್ಕಲ ನನ್ನ ಒಡನಾಟ ಜೀವನ ಕಂಡ ದಾಲ ಒಟ್ಟು ಬಾರಿ ಪೊರ್ಲು ಅಂಚ ನಮ್ಮ ಒಟ್ಟಿಗೆ ಇತ್ತಿನಾಗೆಲ್ಲ ನಮ್ಮ ಕೊಂಡಡ ಮಲ್ಪಗ ಪ್ರೀತಿ ಕಲ್ಪಗ ಈ ಭಾಷೆ ಬರ್ಪಿನ ಕತ್ತಿನ ತಾಳಿ ತೊಯಪಗ ಬೈದನ್ನ ಪಾದೋಗ ಅಡ್ಡ ಬೂರ್ಗ ಪಂಡ ಎಂಗೆ ಎರಡು ಪಾತ್ರ ಅವಕಾಶ ಕೊಡ್ನೇಕ್ ಎನ್ನ ಉಡಲ್ದ ಸ್ವಲ್ಪ ಸಂದೇಹ ಮತ್ ಮಲ್ಪದು ನಾನು ಅದುಂಬಗು ಮದಿಪ್ಪು ಗರಡಿ ಬೈದರ್ಲೆಲ್ಲ ಬಕ್ಕ ಸಂದರ್ಶಕರ ಮಧ್ಯ ಮದಿಪುರಂಚಿತ್ತಿನ ಮಹತ್ವನು ಪಾಂಗಾಳ ಗುಡ್ಡೆ ಗರಡಿ ತೊದಕರಡಿ ಬೈದಶ್ರೀ ಬ್ರಹ್ಮರ್ ಬೈದರ್ಲನ ಅಂಚನೆ ಮಹಾದೇವಿಯವನ ದೇವಿ ವೈದ್ಯದಿನ ಚಾವಡಿಡು ಮಿತ್ತ ಚಾವಡಿ ತೀರ್ಥ ಚಾವಡಿನ ಪಿನ್ನ ನಿರ್ಣಯಡು ಹಲವಾರು ವಿಚಾರವನ್ನು ಮತ ನಮ್ಮ ತುಯ್ಯ ಅಕೇರಿದ ಹೊರತುಡು ಅಧ್ಯಕ್ಷರ ಅಪೇಕ್ಷೆತ್ತಲು ಮದಿಪ್ಪದ ಬಗ್ಗೆಡು ಪೂಜಂದ ಬಗ್ಗೆಡು ಬೊಕ್ಕ ಬೈದರ್ಲೆನ ನುಡಿಗಟ್ಟದ ಬಗ್ಗೆಡು ಮೂಜಿ ಜನಕ್ಕೆ ಅವಕಾಶ ಕೊರ್ರಿಯರು ಮಾತಕಲೆ ಸ್ವಲ್ಪ ಅಂದಾದು ಕೋಲದ ಕಟ್ಟು ಬೇತೆಪ್ಪುಂಡು ನೇಮದ ಕಟ್ಟು ಬೇತೆಪ್ಪುಂಡು ಎಡಬ ಗೆಲ್ದ ಕಟ್ಟು ಬೇತೆಪ್ಪುಂಡು ಪೂತ ಪೂಜದ ಕಟ್ಟು ಬೇತೆಪ್ಪುಂಡು ಬೇತೆದು ಬರ್ತಪುಂಡು ಒಂಜಿ ಕಟ್ಟದ ನಿರ್ಣಯಡು ಎಂಚ ಮಲ್ಪುನಂದ ತೀರ್ಮಾನ ನಿಗಲ ದೊಂಬು ತಿಕ್ಕಡು ಆಯಾಯ ಗರಡಿಗೆ ಆಯಾಯ ಸಂಪ್ರದಾಯ ಉಂಡು ಅಂತೂ ಯಾನು ಆ ಗರಡಿ ಬಯಲು ಆಯಾಯ ಗರಡಿಗೆ ಸಂಬಂಧಪಟ್ಟಿಲ್ಲಕ್ಕ ನಡತಂಬೋಪಿನ ತಂದ ಎನ್ನ ಉಲಿಂಚ ನಿಗಲ ಉಲಿಂಚ ಮಲ್ಪುಡುಪಿನ ಉದ್ದೇಶ ಉಂಡಾಜಿ ಏನು ಎಂಕಲು ಗರಡಿದ ಬಗ್ಗೆಡಂತೆ ಪನ್ಪೆ ಒಂಜಿ ಪೂತ ಪೂಜೆ ಒಂಜಿ ಪರಕ್ಯದ ಐತನ ಆಂಡ ಸಾಧಾರಣ ಒಂಜಿ ಬುಲ್ಪುಗು ಸೂರ್ಯೋದಯಕ್ಕೆ ಎನ್ನ ಪಲೈ ಆರು ಊರ್ದ ಗುರ್ಕರ್ಯಾದುಲ್ಲೇರು ಗರಡಿದ ಗುರ್ಕರ್ಯಾದುಲ್ಲೇರು ಗರಡಿದ ಪ್ರಧಾನ ಅರ್ಚಕರಾದರು ಒಂಜಿನ ಲೆಪ್ಪದಾರದುಲ್ಲೇರು ಮದಿಪುನ ಹಕ್ಕಲ ಅರೆಗೆ ಎಂಕಲ ಗರಡಿ ಬೇತಗಲಿ ಮದಿಪುನ ಹಕ್ಕು ಇಜ್ಜಿ ಗರಡಿದ ಇಲ್ಲ ತಗಲು ಗರಡಿ ಪೂಜಾರ್ಲೆ ಅಂಡ್ ಅವ್ರನ್ನ ಪರವಾದ ಪ್ರತಿಯೊಂದು ಕಾರ್ಯಲ ಗರಡಿದ 14 ಗೋಲು ಉದ್ದಡು ಎಡಮಗೋಲು ಗುಂಡ ಒಂದು ಅಗಲ ಆಜುಗೋಲು ಗುಂಡ 10 ಗೋಲು ಚಾವಡಿಗೆ ಸೀಮಿತ ಆತೆ ಅರ್ನಪ್ಪ ಅಂದೆ ಬಾಕಿದವರೇ ಅನ್ ಮಲ್ತಂಬಪ್ಪೆ ಗರಡಿ ಪೂಜಾರ್ನಗಲ ಅಧ್ಯಕ್ಷರೇ ಪೂರ ಬೊಲ್ಪುಗು ಸೇರಿದು ಬಾಕಿಲ್ ಜತ್ತದ ಗರಡಿ ಮಾತ ಶುದ್ಧ ಮತ ಮಲ್ತದ್ದು ಹಿಡಿದು ಬಕ್ಕ ಏನು ಮಾತ ಎಂಕಲ್ನ ಪಂಚಗಜ್ಜೆ ನಿಯಮ ಎಡಮೆ ಕಡ್ಲೆ ಪದಂಗಿ ಒಂದೇನು ಮಾತ ಅರ್ಕಂಜಿಗೆ ಎತ್ತದ ಅವಿನ ಪೊತ್ತದು ಬೀಸದು ಅವಿನ ಮಾತ ಪಂಚಗಜ್ಜೆ ಮಾತ ಮಲ್ತು ಮಾತ ಮಧ್ಯಾಹ್ನ ಫಲಾರದು ಬಯ್ಯ ಮಾತ ಪೂರ ತಯಾರಾದು ದರ್ಶನದ ಪೂಜಾರಿ ಬತ್ತಿ ಬಕ್ಕ ಅಗಲಿಗೆ ಪ್ರಾರ್ಥನೆ ಮಲ್ತದು ಅಗಲು ಮೀದು ಬರ್ತದು ಉಲ್ಲಾಡು ಉಂಟು ಮಂಗಳಾರತಿ ಆಪುಂಡು ಪ್ರಾರ್ಥನೆ ಆಪುಂಡು ಪ್ರಾರ್ಥನೆವನ ಬೈದರ್ಲೆ ಸರ್ವಲ ನಿಗಲೆ ಅರ್ಪಣೆ ಮಲ್ತದು ಅಕ್ಕೇರಿಗೆ ನಿಗಲೆತ್ತದು ಮೆಗ್ಗೆ ಬರೆಯನ ಸದರಂಗಲೆತ್ತದು ಸತ್ಯದ ನುಡಿಕೆ ನೋಡು ಸಾಯದ ಗಂಧ ಪತ್ತೋಡು ಎಂಕ್ಲುಲ್ಲನ್ಪಿನ ಎದ್ದತಡದ ಭಾಷೆಕ್ಕೆ ನೋಡು ಅನ್ಪಿನ ಎಂಕಲ್ ಪ್ರಾರ್ಥನೆ ಮಲ್ತಿ ಪ್ರಕಾರ ಮೆಗ್ಗೆ ಬರೆಗೆ ಸರ್ಪಾಸ್ರ ಬ್ರಹ್ಮಾಸ್ರ ಬನ್ಪನಮ ಸೂರ್ಯ ಚಂದ್ರಾದ ಬನ್ಪ ಅವೇನು ಬ್ರಹ್ಮರನ್ನ ಎದುರುಕೊಂಡು ಬ್ರಹ್ಮರಿಗೆ ಸೊಲ್ಮ ಸಂದಾದು ಆವೇಶ ಬತ್ತದ ಆಜುಕೋಲು ಗುಂಡ ಬಿಡ್ಪೇರು 10 ಕೋಲು ಚಾವಡಿ ಬರ್ಪೇರು 10 ಕೋಲು ಚಾವಡಿ ಬತ್ತದು ಕಟ್ಲೆದ ನಿಯಮ ಮಾತ ತೀರ್ಮಾನ ಮಲ್ತದು ಅಕ್ಕೇರಿಗೆ ಲೆತ್ತಿಂಚಿತ್ತಿನ ಪೊರ್ತು ಬತ್ತಿಂಚಿತ್ತಿನ ಗಳಿಗೆ ವಿಷನ ಅಮೃತನ ಅನ್ಪಿನ ಎಂಕಲ್ಡ ಕೇಲಿಂಚಿತ್ತನ ಸಂದರ್ಭ ಆ ಪೊರ್ತುಗೆ ಎಂಕಲ್ಲು ಮದಿಪುದು ಮಾನಾದ ಬನ್ಪ ಬೈದರ್ಲೆ ಎಂಕಲ್ ಅಪೇಕ್ಷೆ ಪ್ರಕಾರ ಈ ಮನ್ನಡಿನ ಮಾತ ಕಾರ್ಯಾರ್ಥ ಮಲ್ತದು ಅಕ್ಕೇರಿಗೆ ನಿಗಲಿನ ಮೆಗ್ಗೆ ಬರೆಯನು ಆ ಪೊರ್ತುಗೆ ಎಂಚಲಿಪ್ಪರ ಆ ಪೊರ್ತು ಖಂಡಿತವಾದಲು ಬರ್ಪ ಎಂಕಲ ಪೂರಿಕೆರೆ ಗೊರಿನ ಭಾಷೆನ ಜೀವನ್ವ ಸತ್ಯದ ನುಡಿ ಸಾಯದ ಗಂಧ ಕೊರಪ ಪ್ರಕಾರ ನಿಗಲೆಂಕಲು ಆಜಿಕೋಲು ಗುಂಡ ಬುಡಿಯರು ಬ್ರಹ್ಮರನ ಅಪ್ಪಣ ಬತ್ತುರ್ನರು 10 ಕೋಲು ಚಾವಡಿ ಬತ್ತರು 10 ಕೋಲು ಚಾವಡಿ ಬತ್ತು ಗ್ರಾಮ ದೇವರಿಗೆ ಸೊಲ್ಮೆ ತಂದರು ನಿಗಲ್ನ ಉಲ್ಲಯನ ಅಪ್ಪಣೆಯನ್ನು ಪಡ ತಂದರು ಲೆತ್ತಿನ ಗಳಿಗೆದ ವಿಷಾಮೃತ ನಿಗಲ ಕೇಳುಲ್ಲರು ತುಳೆ ಬೈದರ್ಲೆಂಕಲ್ ಕೋಡೆ ಬತ್ತದು ಈ ನೆತ್ತದೆಲ್ಲ ಪೋಪಿಂಚಿತ್ತನ ಮೋಜಿದಿಂತ ನಶ್ವರವಾಯಿನ ಜೀವನ ವಿಷಾಮೃತ ಪಂಪಿನ ಅಧಿಕಾರ ಎಂಕಲ್ನ ಪಾಳ್ಜಿಂದ ಅಂಡ ನಿಗಲೆತ್ ಬತ್ತಿನ ಬರ್ತುಡು ವಿಷ ಬರ್ಪುಂಡು ನಿಗಲ ಅಲ್ಲೋಲ ಕಲ್ಲೋಲ ಆಪರನ್ಪಿನ ಭಯ ನಿಗಲ್ಡ ಪಾಲತ್ತು ಆಂಡ ದಿನದ 24 ಗಂಟೆದ ಅಪ್ಪಗಳಿಗೆದ ಕಾಲುಗಳಿಗೆದ ವಿಧಿ ನಮನ ವಂಚನೆ ಮಲ್ಪೆರೆ ಬಲ್ಲಿನ್ಪಿನ ದಾಲಜ್ಜಿ ದಬನ್ನ ಸೂರ್ಯ ಚಂದ್ರಾದಿಲೇನು ಬಿಡ್ತುಜಿ ಗ್ರಾಮ ದೇವರೇನು ಬಿಡ್ತುಜಿ ಗ್ರಾಮ ದೈವಲೇನು ಬಿಡ್ತುಜಿ ಮಾನವ ಜನ್ಮ ಬರ್ದಿಂಚಿತ್ತನ ಕರ್ಮಭೂಮಿ ವೈದ್ಯನ ಎಂಕಲ್ಲಿನ ಅರೆಗಳಿಗೆ ವಂಚನೆ ಮಲ್ಪಂದು ಬಿಡ್ತುಜಿ
ಭಕ್ತಿಡೆಂಕಲ್ ಎತ್ತಿಂಚಿತ್ತಿನ ಬರ್ತರು ವಿಷ ಬರ್ಪುಣಂದಾಂಡ ಈ ಗ್ರಾಮ ಬನ್ನಾನಿಗಲೇ ಆಶ್ರಯ ಕೊಡ್ತೀರಿ ನಮ್ಮ ಗ್ರಾಮಡು ವೈಭವಡು ಮೆರುವಂಚಿತ್ತಿನ ಗ್ರಾಮ ದೇವರಿನ ಪಾದಪತ್ತಲೆ ಎಂಕಲ ಪೂರಿಕರನ ಧರ್ಮಪತ್ತಂದಿ ಸೇರ್ದಿಂಚಿದ್ದಿ ಭಕ್ತರನ ಭಕ್ತಿನ ಬತ್ತೊನ್ನೆ ನಿಗಲ ಉಳ್ಳಾಯನ ಅಪ್ಪನಿಗೆ ತೊನ್ನೆ ನಿಗಲಪ್ಪನ ವರುಣಿಗೆ ತಂದೆ ನಿಗಲ ಸೂರ್ಯದ ಮಿಂಚಿಡ್ ಮಿತ್ತು ಗರುಡಪಾಯಿ ಗಡಪುಳೆ ಅಮೃತನು ಈ ಮಣ್ಣಗು ಕೊನ್ಪಾಲೆ ಈ ಕಾಲೋಡ್ದು ಬಲುಕಾಲ ಶತಕಾಲ ಸೂರ್ಯ ಚಂದ್ರಾದಿ ಕಾಲ ಮಟ್ಟ ಈ ಮಣ್ಣಡೆಂಚನಿಗಲು ಮೆರೆಯಂಬರ್ಪರಂಚನೆ ಭಕ್ತಿದ ಗ್ರಾಮ ಇತ್ತಿಂಚಿತ್ತನಗಲಿನ ಭಕ್ತರಿನ ಪರಿಪಾಲನೆ ಮಲ್ಪಲಾಗಲ ಆಶಯ ನಡಪಾಡು ಕೊಡಲೆ ಅಂತಿನ ಒಂದು ವಿಚಾರ ಆ ಕಟ್ಲೆ ಬಿಡಿಯರು ರಡ್ಡನ ಹಂತೋಗಿ ಬರ್ಪೇರು ಅಧ್ಯಕ್ಷರೇ ಈಗಲೇ ಲೆತ್ತಿನ ಕಾರಣದಾದ ವೈಕುಬಾಡದಿಲೆತ್ತಾರೆ ಆಯೋಗ ನ್ಯಾಯೋಗ ದಿನ್ನೋಗ ಬಣ್ಣಗ ವರ್ಷಾದ ಕಟ್ಟಪಿಲಕ ಅಂಚಿನ ಒಂಜಿಂಜಿ ಉದ್ದೇಶ ಅಪ್ಪುಂಡು ಪಟ್ಟಣ ಪರಕೆನ ಅಪ್ಪುಂಡು ಕಾಲದ ಕಟ್ಟನ್ಪಿನ ಅಪ್ಪುಂಡು ಆ ಉದ್ದೇಶ ಒಂದು ಇದು ಬನ್ಪನವ ಬೈದರ್ಲ ಸರ್ವನ್ನ ತೀರ್ಮಾನ ಮಲ್ಪನ ಅಧಿಕಾರ ನಿಗಲ ಉಳ್ಳಾಡನಿಗಲು ಪುಂಚುಡುತ್ತಿನ ಮರಿಕಲು ಪರತುಂಬರ್ ಪಿಂಚಿತ್ತಿನ ಪೊರ್ತುನ ವಿಚಾರನ್ನು ಪತೊಂದು ಬೈದರನ್ನ ಅಂಡ್ಲ ನಿಗಲು ಉಳ್ಳಾಯ ಬನಿಂಚಿತ್ತಿನ ಒಂದು ಭಾಷೆ ನಿಗಲು ಪತ್ತುಗೋಲು ಚಾವಡಿ ಪೋಯಿಂಚಿತ್ತಿನ ಸಂದರ್ಭಡು ಎಡತು ಬಲತ್ತು ಭಕ್ತರಿಂದಿ ಒಂದು ಸ್ಥಾನಮಾನ ದುಮುದಿವನ್ನೇ ಅಗಳ ಕೇಂದ್ರ ಸರ್ವ ಆಯಲ ಸರ್ವ ನ್ಯಾಯಲ ತೀರ್ಮಾನ ಮಲ್ತಿ ಎನ್ನ ಮಟ್ಟೆಯಲ್ಲಿ ಬತ್ತು ಸೇರ್ಲೆಂಪ ವಿಚಾರ ಕೊಡ್ತೀನಿ ಬೋಡಾದು ಸರ್ವಲ ನಿಗಲೇ ತೀರಿಯುಂಡು ಆಯೋಗತ್ತು ನ್ಯಾಯೋಗತ್ತು ದಿನಗತ್ತು ಬಣ್ಣಗತ್ತು ವರ್ಷ 14 ತಿಂಗಳ ಆವಿರತಕ್ಕತ್ತೆ ನಿಯಮಣ್ಣದ ಕಾರ್ಯಭಾಗ ನಿಗಲಿಚ್ಚ ಪ್ರಕಾರ ಎರಡೆರಡು ಎಂಚೆಂಚ ಮಲ್ಪೋಡು ಋಣದಾಂತಿನಗಲು ಪೋಯಿಡ ಋಣತ್ತಿನಗಳ ಮಲ್ಪಂಬರಪ್ಪನ ಪಾತ್ರ ಪ್ರಕಾರ ಮಲ್ಪಂಬರದ್ನಲ್ಲಾರು ಅಪ್ಪಣ ಇಂಚಿಂಚಿನ ಒಂಜಿ ಭಕ್ತದಾನ ಪನ್ನಿಂಚಿತ್ತನ ಒಂಜಿ ಬಾಯಿ ಸಾಲ ಈ ಕಾಲೋಡು ಇಂಥ ದಿನಟ್ಟು ಪುಣ್ಯದ ದಿನಟ್ಟು ನಿಗಲಿ ಸಂದಾಯಿತ ಮಲ್ತದು ನಿಗಲಿಗೆ ಅರ್ಪಣೆ ಮಲ್ತದು ನಿಗಲ ಪ್ರಸಾದ ಬರ್ತದು ಮಿತ್ತಿದ್ದಕ್ಕೆ ಏಳಿಗೆ ಬಾಯಿಸರಿ ಬೋಡಾದ ಲೆತ್ತಿಂಚಿತ್ತಿನ ಒಂದು ಕಾಲ ಅಪ್ಪಣಗ ನೀನು 10 ಬಣ ಖರ್ಚು ಮಲ್ದಿರು 10 ನಿಗನ ಸಾನ್ನಿಧ್ಯಗೆ ಅರ್ಪಣೆ ಮಲ್ದಿರು ಅಗಲಿ 10 ಬಣ ಖರ್ಚು ಮಲ್ದಿನಿಗೆ 10 14 ಉತ್ಪತ್ತಿ ತೋಜಗೊಡ್ದು ಅಕಲಿಯನ್ನು ನಮ್ಮ ಕಾರ್ಯಾರ್ಥವನ್ನು ಸಿದ್ಧಿ ಮಲ್ತು ಅಕಲಿಲ್ಲಡ ಬತ್ತಿನಗಲೆ ಪೋಯಿನಗಲೆ ಬಡವ ಬಾಜಲ್ಲ ಯಾಪಲ ತತ್ತಾರ ಬರದಲಕ ಕಾತುಗೊಡ್ದು ಅಪ್ಪಡ ಬೈದರ್ಲು ಪ್ರಸಾದ ಬಸಿಬಕ್ಕೆ ಎಂಕ ಬೆಳಗೊಂಬತ್ತ ಎಂಕಲ್ ಇಚ್ಛ ಮಾತ ನಡತೊಂಬತ್ತನ್ನು ಜೋಕುಲ್ ಬಾಲ್ಲು ವಿದ್ಯಾ ಬುದ್ಧಿ ಸುಖ ಸಂಪತ್ತು ಕಲ್ತದು ಉಷಾ ಎಡ್ಡೆ ಏಳಿಗೆ ಬತ್ತರ ಎನ್ಪಿನ ಕೀರ್ತಿನ ಪನ್ಪಲೆ ಎನ್ಪಿನ ಎಂಕಲ್ ಪಾತ್ರ ಬನ್ಪ ನಮ್ಮ ಮಧ್ಯಸ್ಥರನಗಲು ಎರಡು ಪಕ್ಕ ಏರೇರು ಸಂಬಂಧ ಉಂಡಾಗಲೇ ಮಾತ ಎಂಕಲ್ನ ಆಯಾಯ ಗರಡಿ ಆಯಾಯ ನಿಯಮ ಪ್ರಕಾರ ಪರವರುಡು ಬತ್ತಿನಗಲೆ ಮಾತ ಗಂಧಾಪುಂಡು ಗಂಧ ಈ ಪಕ್ಕ ಮಾತ ಊರದಗಲೆ ಗಂಧಾಪುಂಡು ಮಾತಾದು ಎರಡು ಪಕ್ಕ ಅಕೇರಿಗೆ ಬ್ರಹ್ಮರ ಗದ್ದೆರಸೇನ ನನಯಪ್ಪ ಎಂಕಲ್ ಇಲ್ಲೆಪ್ಪುವಾರು ಅಪ್ಪಣ್ಣ ನಿಗಲೇಪ ಬರ್ಪಂಚಿತ್ತನ ಪುರ್ತಪುಣ ಎಂಕಲೇಪು ಲೆಪ್ಪಂಚಿತ್ತನ ಸಮಯ ಅಪ್ಪುಂಡು ಆ ಸಮಯ ಸಂದರ್ಭಡು ಎಂಕಲ್ ಲೆಪ್ಪೋ ಬೈದರ್ಲೆ ಎಂಕಲಿ ಬತ್ತದ ಎಂಕಲಿ ಸತ್ಯದ ನುಡಿ ಸಾಯ್ದ ಗಂಧ ಕೊರ್ಲಿ ನಿನ್ಬಕ್ಕ ಮಾತ ಕಲಿಯಕಲ್ಲ ಸೂರ್ಯದ ನಂಬಿಕೆ ಹಾಪುಂಡು ಎರಡು ಪಕ್ಕ ಬೈದರ್ಲು ಗುಂಡ ಸೇರ್ನ ಪೊರ್ತು ಎರಡು ಪಕ್ಕ ಆನಿದ ಒಂಜಿ ಕಾರ್ಯಕ್ರಮ ಮುಗಿಲಕ್ಕ ಹಾಪುಂಡು ಅಡ ಕೋಲೋಡು ಮತ್ತು ಬೆತೆ ವ್ಯತ್ಯಾಸ ಉಂಡು ನಮ್ಮ ಮೇರೆ ಮತ್ತೆ ಗೊತ್ತುಂಡು ಎರ್ಮಾಡ ಎತ್ತು ಸಲದು ಬೈದರು ರಡ್ನೆ ಯಾನು ಒಂಜಿ ವಿಚಾರ ಏನು ಬನ್ಪುಂಡು ಮನ್ನಾಗ ಪೂಪು ಜಂದಗಲಿಗೆ ಮಹತ್ವವೈನ ಸ್ಥಾನಮಾನ ಗರಡಿ ಏಪಲ ಏರೆಲ್ಲ ಅವಳಾಯ್ತು ಅವು ಅಗಳ ಬಡಪತ್ತಪ್ಪು ಅವತ್ತಂದೆ ಆಸ್ತಿ ಅಂತಸ್ತು ಪಂದೆಗುಳ್ಳು ಮಾತಪ್ಪ ಅಂಡ ಬೈದರ್ಲಿಗೆ ನೇರವಾದ ಸಂಬಂಧದಗಲು ಗರಡಿ ಪೂಜಾರ್ನಗಲು ಪ್ರತಿಯೊಂದು ಹಂತೊಡ್ಲ ದೇವರ್ನಾಗ ಎಂಕುಲುತ್ತ ಮದಿಪುವ ಪುರಂದು ಅಂಡ ಬಾಕಿ ಪುರ್ತುಗು ಒವೇ ಪುರ್ತು ಬತ್ತನಂದ ಅಂಡ್ಲ ಬೈದರ್ಲೆನ ಒಂಜಿರ ಗಂಧ ಕೊರ್ಪನ ಅಧಿಕಾರ ಗರಡಿ ಪೂಜಾರ್ಲಿಗೆ ಅಪ್ಪಣ ಅಗಲು ಕೆಲವು ಸಂದರ್ಭಡು ಆಯ್ ವಾ ಮನಸ್ಸುಡು ಬರ್ಪೆಂದಜ್ಜಿ ಅಂಡ ಒಂದು ಅಮೃತಂದು ಕೊಡ್ಪಿನಿ ವಿಷಂದು ಪಡೆ ತುಂಬೋಪೆಂದ ಅಂಡ ಅವು ಆಯ್ಗೆ ಸಂಬಂಧ ಪಟ್ಟಿನ ಒವೇ ಗರಡಿಡು ಬೊಡ್ಡವಾಡೆ ಎನ್ನ ಯಾನು ಗರಡಿತ ಮನೆ ತನಗೂ ಬಾರಿ ಒಂಜಿ ದುಂಬು ಒಂದು ಮಲ್ಪನ್ ಮನ್ನನಗ ಅಗನ ಆಚಾರ ವಿಚಾರ ನಡತೆ ನೀತಿ ನಿಯಮ ಅವು ಮಾತೆ ಇತ್ತು ನಂದಾಂಡ ಖಂಡಿತವಾದಲ್ಲ ಬೈದರ್ಲೆ ನಮ್ಮ ಅಗತ್ಯಪೂರ್ಣ ಮಾತ್ರ ಲೆಪ್ಪುನ್ ಬಾಕಿ ಬರ್ತು ಬೈದರ್ಲೆನ ಪರವಾದ ಕೊರಿಂಚಿತ್ತನ ಗಂಧನೇ ಫಲಿತ ಬರ್ಪಿನ್ ನಂಗೆ ಸರ್ವಲ ಅಡಿ ಅಟ್ಟಿಲ್ ಮಲ್ಪುನ್ ಬೈದನಗಲ್ ಪಂಚಗಜ್ಜೆ ಬೈದ್ಪುನ್ ಬೈದನಗಲ್ ಪ್ರತಿಯೊಂದು ಗೈದನು ಕುಲಪುರೋಹಿತ ಒಂಜು ನಂಗೆ ದಯಗ್ ಅಗಲ್ ಕೊರ್ತಿಂಚಿತ್ತನ ಭಾಷೆ ಪ್ರಕಾರ ಪಡುಮಲೆ ಊರದು ಪಂಜಾಬ್ ಪೋಪಿಂಚಿದ ಬರ್ತಡು ಕತ್ತಲೆ ಅಂಡು ಕಣ್ಣು ತೋಜುಜಿ ಕಾರು ಬರ್ಪುಜಿ ನಾನೇ ತುಂಬೆಂಚ ಪೋಪನ್ ಬನ್ನಗ ಆ ಕಾಲದ ಒಂಜಿ ಮಡಿಯಲ್ಲಡು ಅದ ಒಂಜಿ ಬತ್ತಿ ಮಲ್ತದ ತಂದಲ್ಗೆ ನೆನ್ನಡು ತೂಪನ ಕಾಲ ಅದಾಗ ಪೋದು ಬನ್ನಿಗೊಡ್ಲಿಕ್ಕೆ ಅಪ್ಪಣ ಎಂಕಲ್ ದುಂಪೋರಿ ಬಿದ್ದ ಕುಳ್ಳೂಜ ಅದಾಗ ಮವೆ ಕೋಲ್ಜಿ ಒಂದು ಮಲ್ತು ಕೊರ್ಪಿನ್ ತೂಟೆ ಕಟ್ಟದು ಕೊರ್ಪಿನ್ ಅದಾಗ ಕೊರಿಂಚಿತ್ತಿನ ವರ ಭವಿಷ್ಯತ್ತಿಗೆ ಎಂಕಲ ಕುಲಬಾಂಧವ್ಯ ಆದಬಲ್ಲ ಎಂಕಲ ಗರಡಿಡು ಆಜಿಗೋಲ್ಗುಂಡೋಡು ಉಲಾಯ ಪಿದಾಯ ಬರ್ಪಿಂಚಿತ್ತನ್ನು ಹೊರತು ಈ ದೀಪ ಬತ್ತದ ಎಂಕಲೆಲ್ಲ ತುಂಬಲ್ಲ ಈ ದೀಪ ಬತ್ತೊಂದು ಉಲಾಯ ಬತ್ತು ದೀಪ ಬತ್ತಲ್ಲ ಆತ್ಮಲ ಮಹತ್ವದ ಆಯ್ಗ ಮಹತ್ವಜ್ಜಿ ಇದಕ್ಕೆ ನಾನು ಸೈಕ ಎಕಡರ ಬಂಡೆ ಅಚ್ಚುತಮಿನ್ ಫುಲ್ಲೆ ಅಂದೆ ಮಾನಿ ಬತ್ತಿಗೊಳ್ಳಿಕ್ಕೆ ಕಾರು ಬೂರುವ ಗರಡಿ ಪೂಜಾರಿ ನಂಗೆ ಆತ್ಲ ಸಸಾರ ಐಗ್ಯಾನು ಆಪುಜಿ ನಮ್ಮಡೆ ಬಾರಿ ಕಷ್ಟ ಉಂಡು ಅಂಡ ಇತ್ತಿನಗಲ ಅಂಡಲ್ಲ ಭವಿಷ್ಯತ್ತಿಗೆ ಯಾನು ಎರೆನ್ನ ದೂರ್ದು ಎರೆನ್ನ ಒಂಜಿ ಬೊಟ್ಟು ಮಲ್ತು ಬಾತಿರ್ನತ್ತು ಯಾನು ಕಣ್ಣಾರೆ ತುಪ್ಪಿನ ಕೆಬಿಯಾರ ಯಾನ ಒಲ್ಲ ಬಿಡ್ದು ಕೊರ್ಪುಜಿ ಎರೆಗಲ ದೆಂಕ್ ಮದು ಕುಂತಿ ಬಕ್ಕ ಯಾರನ್ನ ಗುರ್ತಲ್ಲ ಅಜ್ಜಿ ಎತ್ತೋ ಜಫಾನ ಕೇನಾಡು ಮಗಳು ರವಿ ಪೂಜಾರ್ನಗಲು ಒಲ್ಲೇರು ಬಕ್ಕ ಬಗ್ರು ವಜ್ಜಾರಿ ಭಾಸ್ಕರ್ ಎಂಕ ಯಾರನ್ನ ಗುರ್ತಲ್ಲ ಅಜ್ಜಿ ಇನ್ನು ಮುಟ್ಟ ಎಲ್ಲ ಏಪ ಮುಟ್ಟ ತೀರುಜಿ ನಂಗೆ ತೀರ್ಜಿಡ ಲೇ ಪೂಜಾರಿ ಬಂದ್ ಆತೆ ನಮ್ಮ ಒಂಜಿ ಉಂಡತ್ತ ಅವೆರಡೆಲ್ಲ ಪೋಪನ ಅತ್ತ ಬಗ್ರು ಪೂಜಾರ್ಲೆ ಅದಕ್ಕೆ ದಯದಿದ್ದು
ಏನು ನನ್ನ ಜನ ವಿಷಾಮೃತ ಮತ್ತು ಅಂಥದ್ದೇ ಸೂಕ್ಷ್ಮ ಬಂಡೆ ಅಧ್ಯಕ್ಷರೇ ನನ್ನ ಭವಿಷ್ಯತ್ತಿಗೆ ಏನನೇ ಅವಡು ಯಾನು ನಿಗಲಿಗೆ ಜವಾಬ್ದಾರಿ ಕೊರ್ಪುನ ಇಂಕ ಆ ಧೈರ್ಯ ಎಲ್ಲ ಉಂಡು ನಿಗಲ್ಡ ಒಂಜಿ ಆಪುಂಡು ಉನ್ಪಿನ ದೇವನ ಒಂದು ನಾತ ಒಂಜಿ ಇತ್ತ ಮಲ್ಲ ಒಂಜಿ ವಿಚಾರನು ಒಂಜಿ ಮಿತ್ತುಕೊಂಡು ಪುನ್ ಬನ್ನ ಅದು ಸುಲಭ ನಿಗಲ್ ಪುಗರ್ನತ್ ಮುಖಸ್ತುತಿಲತ್ ಅಂಡ್ ಏನೋ ನನಗೆ ಭವಿಷ್ಯತ್ತಿಗೆ ಈ ಪ್ರತಿಷ್ಠಾನ ಒಂದೈತೆ ಆಯಾಯ ಗರಿಡಿಗೆ ಒಂಜಿ ಎಂಚಿನ ಮಾತು ಅಚ್ಚುಕಟ್ಟಾಯಿನ ತೀರ್ಮಾನ ಉಂಡು ಕಲ್ ಮಾಡಿ ಕುಡೋರು ಏನು ಬಿಡ್ಪಾರ ನಿಗಲು ಬಾರಿ ಶಿಸ್ತು ನಡಪುಂದಜ್ಜ ಅಂಚನೆ ಯಾನು ಎರೇರಿಗೆ ಸುಂದರ ಬಜಾರ್ಲ ಸ್ಥಾನಮಾನ ಎರೇರು ಬಗ್ರ ಬಜಾರ್ ಎರೇರ ಬಜಾರ್ ಮಾತ ಗರಿಡ್ದಗಲ್ಡ ಅಗಲಗಲ ಸ್ಥಾನಮಾನ ಗೌರವ ಅಗಲಗಲ ಉಪ್ಪಾಡು ಯಾನು ಅವೇನು ಕುಂಠಿತ ಮಲ್ಪಡ್ದು ಮನ್ಪುಜಿ ಯಾನು ಮರಣಿನ ಗರಡಿ ಪಂಚಾಯತ್ಗೆ ಬಾರಿ ಒಂದೆತ್ತ ಅಪ್ಪಿನ ಹೆಜ್ಜೆ ಆಡು ಒಂಜಿ ನಾಲ್ಕು ಗರಿಡ ಒಂಜಿ ಇಲ್ಲದಗಲ್ನ ಅಗಲೇ ಪುರದ ಗರುಡಿಪ್ಪುನು ಅವೇನು ಬೇತಗಲೆ ಬರೆ ಗರುಡಿಗೆ ಮಗುಲು 4 ಜನ 4 ವಿಭಾಗ ಮಲ್ತೇರು ಒಂಜಿ ಮಲ್ತೈತೆ ಇದು ಸರ್ತಾತೇರು ನಮ್ಮ ತೆನ್ಕೆದಗಲ ಕನೆ ಹತ್ತೇರು ಅಂಚ ಯಾನು ಅಗಲ ಗೌರವಗೂ ಕುಂಠಿತ ಪ್ರಮಾಣ ಅನ್ಪಿಜಿ ಒವೇ ಕಾರಣಗಳ ನಮ್ಮ ಗರಿಡಿದ ಬೊಕ್ಕ ನಿಕಲ್ನ ಒಂಜಿ ಯಾನು ಆದೇಶ ಮಲ್ಪನತ್ತ ಅಧಿಕಾರ ತೋಜನ್ನಾತು ಒವೇ ಕಾರಣಗಳ ನಮ್ಮಡ ಪ್ರತಿಯೊರ್ಲ ಒಂಜಿ ಅನ್ಪಿನ ವಾಮನ ದಿನಂದ ಕಲೆ ನೆಲೆ ಬೆಲೆ ಅವು ಖಂಡಿತವಾದಲ್ಲ ಶಾಶ್ವತವಾದ ಒಪ್ಪುಂಡು ಯಾಪ ಸೂರ್ಯಚಂದ್ರ ಆದ ಕಾಲ ಒಪ್ಪುಂಡು ಆನಿ ಮುಟ್ಟ ಬೈದರ್ಲೇನು ಭೂತಾಲಯದ ಕಟ್ಟು ಸೇರೊಂದುಳ್ಳೇರು ಬೈದರ್ಲೆ ಸಾತ್ವಿಕದ ನಿಯಮ ದೇವಾಲಯದ ಕಟ್ಟು ಜಲತೂದು ನೆಲೆ ಹತ್ತಿನಾಗಲಾಗಲು ದೇವರ್ಲ ವಿಷ್ಣುಮೂರ್ತಿ ದೇವರ್ಲ ಜಲತೂದು ನೆಲೆ ಹತ್ತೀನಿ ಈಶ್ವರ ದೇವರೆಲ್ಲ ಜಲತೂದು ನೆಲೆ ಹತ್ತೀನಿ ಬೈದರ್ಲ ಜಲತೂದು ನೆಲೆ ಹತ್ತೀನಿ ಭೂತಲೆ ನಮ್ಮನ್ ಅಂಚ ಮಸ್ತುಂಡು ಸಮಯಪ್ಪು ಸಂದರ್ಭಪ್ಪು ಆ ಚಿಂತನೆ ಮಲ್ಪಗ ಏನು ಬೈದರ್ ಸಿದ್ಧಗಳನ್ನ ಎನ್ನ ಬಿಡಿಕೈತೆ ಸಂದರ್ಭ ಬತ್ತನಂದ ಅಂಡ ಮುಂದೇನೊಂಜಿ ಆಯ್ನಾತ್ ಆಯಾಯ ಗರಡಿಗೆ ಆಡಳಿತ ಏರ್ಮಲ್ಪಡು ಪರಕೆ ಏರ್ಮಲ್ಪಡು ಪರಕೆದ ಕೋಲ ಏರೆ ಕೊರಡು ಪರಕೆದ ಪೂತ ಪೂಜಾ ಕರತ ಆಗಿಯಲ್ಲು ಪಂಚಗ ಜೇರ್ಲ ಕೊರಡು ಅಂಡ ಗರಡಿ ಪೂಜಾರ್ಲು ಒಂಚೂರು ಬೊಕ್ಕ ಗರಡಿದ ಬೈದರ್ಲ ಪೂಜಾರು ಅಕಲ್ನ ಒಂಜಿ ಶಿಷ್ಟಾಚಾರ ಇತ್ತು ನಂದಾಂಡ ಖಂಡಿತವಾದಲ್ಲ ಬೊಕ್ಕರಿ ಪಾತೆರಂದ ಲೆಕ್ಕ ನಡತು ನಂದಾಂಡ ಅವು ಅಚ್ಚುಕಟ್ಟಾಯಿನ ನೀತಿ ನಿರ್ಮಲ ಅಲ್ಪ ಧರ್ಮ ಹೆಚ್ಚಿಗೆ ಬುಲೆಪುಂಡು ಹೆಚ್ಚಿಗೆ ಆಪುಂಡು ಅನ್ಪಿನ ಬೊಕ್ಕ ಅವೇನು ನನ್ನ ಪಾಲಿಸೊಂಬರ್ಪಿನಕ್ಕೆ ಈಗ ನಿಗಲೊಂಜಿ ನನೊಂಜಿ ಪ್ರಯತ್ನ ಮಲ್ಪಲೆ ಆ ಪ್ರಯತ್ನಗೂ ಬೈದರ್ಲು ಅಪ್ಪ ದೇವಿ ಬೈದೇದಿ ಆರು ಅವೇನು ಮಾತು ಅನುಗ್ರಹ ಮಲ್ತು ಮರಡಿ ನಮ್ಮ ಸಮಾಜ ಏತು ಬೇನೆ ತಿಂತಂಡು ಏತು ತುಳಿತಾತಂಡು ಕಾರ್ಗು ನೀರು ಮೈಪಿನಾಗ ಹರಡಿತ್ತಂಡು ಯಾರು ಬಾರಗೇರ ನಗಲು ಬಂದಾಗ ಬಚ್ಚಿರದ ಉಬ್ಬ್ಯರಿಗೆ ತಿಪ್ಪಿದ ಮಣ್ಣು ಬಾರ್ದುಕೊಂಡು ಕೊಪ್ಪಿನ ಕಾಲತ್ತಂಡು ಇತ್ತ ಐಟಿಡ್ದು 75 ಪಾಲು ಮಿತ್ತು ಬತ್ತ ನಾನೊಂದು 25 ಪಾಲು ಪುಣ್ ನಮ್ಮ ಸಹಿತ ನನ್ನೊಂದು ಕಾಲಗು ಸರ್ವಲ ನಮ್ಮ ಕೈಗೆ ಬರ್ಪುಣು ನಮ್ಮ ಕುಲದೇವರಿಗೆ ನಮ್ಮ ಒಂದು ಕುಲದೇವತೆಗೆ ಅಂಚಪ್ಪನಗ ನಂಗೆ ನಮ್ಮ ಇನ್ನೆತ್ತರ ಎಲ್ಲ ಬರುಣ್ಪಿನ ನಿರೀಕ್ಷೆ ನನದಗಲಿಗೆ ಮಾರ್ಗದರ್ಶನ ಕೊಡಲಿ ನಿಗಲ 60 ನಗಲಿ ನಿಗಲ ಜೋಕುಲಿಗೆ ನಿಗಲ ಪುಲ್ಯಾಡ್ಲಿ ಮಾತಗಲೆ ನಮ್ಮ ಗರಡಿ ಮನೆತನದ ನಿಯಮಿಂಚ ಗರಡಿದ ರೀತಿಂಚ ಅವನು ಮಾತು ಮಾರ್ಗದರ್ಶನ ಕೊಡಲಿ ಬುಲೇಂ ಪೋಪುಂಡು ಎಕಡೆ ಭಾಸ್ಕರ್ ಪೂಜಾರ್ಲೊಂಜಿ ಬಂಡೇರು ಎತೋ ಜೋಕುಲುತ್ತೆ ದುಮ್ಮು ಗರಡಿ ಬನ್ನ ಮುಟ್ಟ ವೈದ್ಯನಗಲತ್ತು ಇತ್ತ ಕನಿಷ್ಠ ಪಕ್ಷ 50 ಗರಡಿ ಕೋಲು ಓಪಿನಗಲು ನಮ್ಮಡ ತಾಯಿರಾತ ಉಲ್ಲೇರತ್ತೆ ಬೋಡೂರು ಗರಡಿದಾಗಲು ನಿಗನ ವಾಟ್ಸಪ್ ಇಂಕಲ್ ಮತ ತೋರುತ್ತೆ ಇಂಕಲ್ ಮತ ಅದಗದಗಾಲ ಅಕಲ್ ಮತ ಆ ಬೈದರ್ಲನ್ನು ದುಂಬುದ ಸಂಪ್ರದಾಯ ದುಂಬುದ ಪರಂಪರೆ ನಮ್ಮ ಮರಣ ಗರಡಿದಾಗಲು ಆ ಶೈಲು ಬಿರುವೆ ಅಗತ್ತಾಡಿ ಮಸ್ತೋ ಜನ ಒಲ್ಲೇರು ಅಕಲೆ ಮಾತೊಂದು ಪ್ರೋತ್ಸಾಹ ಕೊರಂದಂಡ ಏನು ಅಕಲೆ ಗೊಂಚೂರು ಆಯ್ನತ್ತಂತೆ ಪ್ರೋತ್ಸಾಹದಲ್ಲಿ ಭಾರಿ ಅನುಭವಗಳಲ್ಲೇರು ನಮ್ಮತ್ತೆ ದುಂಬುದ ಸಂಪ್ರದಾಯದ ಅನುಭವ ನಾನು ಇದ್ದದಿಟ್ಟು ಅಂತ ಅನುಭವ ಮತ್ತಲ್ಲೇರು ಮೆತ್ತಗೆ ಇಂಚಿನ ಮಾತ ಒಂದು ಕಾರ್ಯಕ್ರಮ ಮಲ್ತದೆ ಗುರುತಿಸಿದ ನಮ್ಮ ಒಟ್ಟುಗು ಬಾಲ್ಗ ಆ ಬೈದರ್ಲು ಮೂಲು ಪರಿಪೂರ್ಣ ಒಂಜಿ ಗರಡಿದ ನಿಯಮಡು ಅರ್ಗಲ್ನ ಕಲೆಯನ್ನು ತೋಜಾದು ಮುಲ್ಪ ಏರು ಎಡ್ಡೆ ಬಯಸುವರ ನೆಕ್ಕೆ ಏರು ಎಡ್ಡೆ ಎನ್ನೋಂಪೇರ ಆಯ್ಕೆ ಎಡ್ಡೆನೇ ಆವಂಪಾಡು ನಂಗೆ ನಿಗಲಿಗೆ ಒಂಜಿ ಎಡ್ಡೆ ಜವಣಿ ತೆಗೆದೆ ಬಾರಿ ಮಲ್ಲ ಪುದದಿ ಏರು ಪರಾಯನ ಮಗ ಕೇಕಾಡು ಅಚ್ಚಿ ತಮೀನ್ರಿ ಅವು ಪ್ರೀ ಕೊರಂಬರುಡುಂದು ಒಂದು ಒಂದು ಭೂತದ ಕಟ್ಟು ಸೇರೆಯರು ಈ ಅಪ್ಪೆನ ಭೂತದ ಕಟ್ಟು ಕೋಲ ಗೊರಿಯರ್ ನೆಕ್ ಒಂದು ಕೋಲದ ಭೂತ ಹತ್ತು ಒಂದು ವರ್ತೆ ಒಂದು ಮಂತ್ರ ದೇವತೆ ಸತ್ಯ ದೇವತೆ ಹತ್ತದ್ದು ಒಂದು ದೇವಿಗೆ ದೇವಿನ ನಮ್ಮ ಭಾವಚಿತ್ರದಿದ್ದು ಇಲ್ಲಡಿದ್ದು ದೀಪ ಬತ್ತವನ ದೇವತೆ ಮುಂದೇನು ಭೂತದ ಕಟ್ಟು ಸೇರದಿರು ಪಡವು ಮರಣ ತಾಯರಾಯಿನ ಮತ ವಿಷಯಗಳು ಮತ ನಂಗೆ ಕೈದಾಲ ಹೆಚ್ಚಿಗೆ ಬಿಡ್ತಿ ಮೆತ್ತಗೆ ಮಾತಗಳೆಲ್ಲ ಎಡ್ಡಾವಡು ಬೈದರ್ಲು ನಮ್ಮನ ಇಂಜಿನ ನಡಪಡರು ಕಾಲಕ್ರಮೇಣ ಬೈದರ್ಲು ಅಕಲಕಲಿ ಬೋಡಾಪಿಂಚಿತ 2 ಋಣತಿನಗಳ ಮಲ್ಪೊಂಬರಿಂದ ಪೊರ್ಲು ಮಲ್ಪೊಂಬರಡಿಂದು ಮಾತಕಲೆ ಸೊಲ್ಮೆ ತಂದಾದ ಎನ್ನ ಪಾತ್ರ ಬೈದಶ್ರೀದ ಕಾರ್ಯಗಾರ ಎಂಕ್ಲೇನಿ ಸಾರ್ಥಕಾನ್ ಸುಧಾರಣನ ಪಾತ್ರಕ್ಕೆಂದು ನಿಜವಲ್ಲ ಒಂದು ಸ್ಫೂರ್ತಿ ದಿಂಜವನಂಚಿನ ಕೆಲಸ ಎಂಕ್ಲೆಗೆ ಮಾತ್ರ ಆಯ್ತು ಬೈದರ್ನ ಚಾಕ್ರಿ ಮಲ್ಪನಗಳು ಪತ್ತಿನ ಪೂರಗಳಿಲ್ಲ ಸಮಾಜ ನಮ್ಮ ಎಚ್ಚರ ಅವಡು ಮನ್ಪಿನ ಒಂಜಿ ಅತಿ ಸೂಕ್ಷ್ಮವಾದ ವಿಚಾರನು ಭಾರಿ ಪೊರ್ಲುದ ವಿಚಾರಧಾರೆ ಮಂಡಿಸೇರಿ ಅರೆ ಎಂಕಲು ಸಂಶಯ ಪರವಾದ ಧನ್ಯವಾದಗಳು ಎಂಕಲಿಗೆ ಕಾರ್ಯಕರ್ತರು ಬರ್ತಾರೆ ನನ್ನ ದುಂಬುಗು ಎಂಕಲಿಗೆ 100 ಪಟ್ಟು ಹುಮ್ಮಸ್ಸು ತಿಂಜೇರು ಸುಧಾರಣೆ
ಎಂಕ್ಲಿ ಕಾರ್ಯ ನನ್ನಲ ಮಲ್ಪೆರೆ ಉಲ್ಲ ಬೇತೆ ಬೇತೆ ಜನಕ್ಕೇನು ಲೆಪ್ಪರೆ ಇಲ್ಲ ಮಸ್ತ್ ಹಿರಿಯರು ಬರಲ್ಲೇರಿ ನಿಖಿಲ ದಯದೀದು 100% ನಿಖಿಲು ಹಾಜರಾದ ಎಂಕಲಿಗೆ ಬೆಂಬಲ ಕೊರಡು ಪಂತ ಏನೊಂದು ನಿಖಲೆ ಮಾತಿರಕ್ಲ ಧನ್ಯವಾದ ಕೊರೊಂದುಲ್ಲೆ.